ಧರ್ಮಗ ಬೆಲೆ ಊರುಗೊಂಜಿ ಕಲೆ ಓಲು ತೂಂಡಲ ಪಚ್ಚೆ ಪಜಿರದ ಸೆಲೆ ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿ ಕಣ್ಣೆತ್ತಂದಿ ಗಡಿಕೊರ್ಪಿ ಕಡಲು ನಡುಟುಂಡು ನಮ್ಮ ಪೊರ್ಲುದ ತುಳುವನಾಡು ಕುಡರಿ ರಾಮನ ತುಡರು ಬೆಳಗನ ಕಡಲ ಕರೆತ ನಾಡು ನಮ್ಮ ಈ ತುಳುವನಾಡು ಬಡಿಕಾಯಿ ಬಾರ್ಕೂರು ತೆನ್ಕಾಯಿ ನೀಲೇಶ್ವರ ಮೂಡಾಯಿ ಪಚ್ಚೆಗಟ್ಟ ಪಡ್ಡಾಯಿ ಕಡಲ ಬರಿಮುಟ್ಟ ಪಸರ್ದಿನ ನಾಡು ನಮ್ಮ ಈ ತುಳುವನಾಡು ಕಲ್ಲಗನಾಗೆ ಪುಂಚಗು ಸರ್ಪೆ ಸಾರ ಕಲ್ಲಾಸುರೆರು ಬೇರ ಕಲ್ಲಾ ಬಿರ್ಮೆರು ಉದಯ ಬಿಂತಿನ ಕೋರಿ ಕೆಲೆಪ್ಪುದ ನಾಡು ನಮ್ಮ ಈ ತುಳುವನಾಡು ಆಟಿಕೂಟ ಕೋಲ ಕಂಬುಳ ಅಂಕ ಆಯನ ಬಿಂಕ ಸೋಬಾನದ ನಾಡು ನಮ್ಮ ಈ ತುಳುವನಾಡು ನಾಗ ಬಿರ್ಮೆರು ಗುಂಡೊಡಿತ್ತಿನ ಜೋಡು ಪೆರ್ಮರಿ ಮಲಿಪು ನಂಚನೆ ಮಲೆದು ತೂಯರು ಸುರಿಯ ಸುಗಿತದು ಚೆಂಡು ದಂಚನೆ ದಂಡು ದಂಟ್ಯರು ಪುಂಡಿ ಪತ್ಯರು ಮುಂಡು ಬೂರಿಯರು ತುಳುನಾಡ ಅವಳಿ ವೀರರು ಸತ್ಯಧರ್ಮಡ್ ಬತ್ತರಿಂದಾಂಡ ತಿಗಲೆಡು ಸಾಧಿತೋ ಜಾವ ಅನ್ಯಾಯ ಅಧರ್ಮಡ್ ಬತ್ತರಿಂದಾಂಡ ಸುರಿಯದ ಕೊಡಿಟು ಸಾಧಿತೋ ಜಾವ ಪಂಡಿನಂಚಿನ ಅವಳಿ ವೀರರು ಕೋಟಿ ಚೆನ್ನೈಯರು ಪುಟ್ಟಿನಂಚಿನ ಸತ್ಯಧರ್ಮದ ನಾಡು ನಮ್ಮ ಈ ತುಳುವನಾಡು ಇಂಚಿತ್ತಿ ತುಳುನಾಡು ಆಟಿ ಪಂಡ ಬಾರಿ ವಿಶೇಷ ತಿಂಗೊಲು ಆಟಿದ ವಿಶೇಷತೆನು ತೆರಿಪಾಯರ ಬೋರ್ಡಾದು ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ಪುತ್ತೂರು ಮುಲ್ತ ತುಳು ಸಾಹಿತ್ಯ ಸಂಘ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ತುಳುವ ಮಹಾಸಭೆ ಪುತ್ತೂರು ತಾಲೂಕು ಸೇರಿಗೆಡು ಆಟಿದ ಲೇಸು ತುಳು ಸಾಹಿತ್ಯ ಸುಗಿಪುದು ನಿಪು ಈ ಕಜ್ಜುದ ಗುರ್ಕಾರ್ಮೆ ವಹಿಸವನ್ನ ನಮ್ಮ ಕಾಲೇಜದ ಪ್ರಾಚಾರ್ಯರು ರೆವರೆಂಡ್ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮೊಂತೆರೋ ಅಂಚನೆ ಕಜ್ಜದ ಉದ್ದೀಪನ ಮನ್ಪೆರ ಇಪ್ಪುನ ಡಾಕ್ಟರ್ ರಾಜೇಶ್ ಆಳ್ವಾ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಬಿನ್ನೆರಾಯ್ನ ಮನೋಹರ್ ರೈ ಮನವಳಿಕೆ ಸಂಚಾಲಕರು ತುಳುವ ಮಹಾಸಭೆ ಅಂತಾರಾಷ್ಟ್ರೀಯ ಪುತ್ತೂರು ವಲಯ ವೇದಾವತಿ ರಾಜೇಶ್ ಅಧ್ಯಕ್ಷರು ತುಳುವ ಮಹಾಸಭೆ ಪುತ್ತೂರು ವಲಯ ಭಾನುಮತಿ ಶೆಟ್ಟಿ ಅಧ್ಯಕ್ಷರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಮೆಕ್ಲೆನು ಮಿತ್ತರ್ಮೆದ ಚಾವನಿಡ್ಗು ಎದುಕೊನುಡು ಪಂದು ಪ್ರಶಾಂತ್ ರೈ ಸಂಯೋಜಕರು ತುಳು ಸಾಹಿತ್ಯ ಸಂಘ ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ಪುತ್ತೂರು ಮೆರಡ ಮೋಕೆಡುಕೇನೊಂದುಲ್ಲೆ ಆಟಿ ಪೋಪುನಿ ಆನೆದಲೆಕ ಸೋಣ ಪೋಪುನಿ ಕುದುರೆದಲೆಕ ಆಟಿಡು ದೈವಲ್ ಗಟ್ಟ ಬರ್ತವಗೆ ಊರುಡು ಸೀಕ್ ಸಂಕಟ ಜಾಸ್ತಿಗೆ ಐಕ ಬೋಡಾದು ಆಟಿ ಕಳಿಂಜೆ ಊರುಗು ಬರ್ಪೆ ಇಂಚಿತ್ತಿ ಆಟಿದ ವಿಶೇಷ ತಿಂಗುಲು ನಡುತೊಂದಿಪ್ಪುನಂಚಿನ ಈ ಕಜ್ಜುನು ಸುರುಕಾದ ಸುಗಿಪುದ ಮುಖಾಂತರ ಸುರುಮನ್ಪೆರ್ಲುಲ್ಲ ಇತ್ತೆ ಸುಗಿಪ ಪನೆರ ಬರೊಂದುಲ್ಲೆರು ಸನ್ನಿಧಿ ಯಕ್ಷಕಲಾ ಕೇಂದ್ರದ ವಿದ್ಯಾರ್ಥಿನಿ. ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಗು ಜಯತು ನನ್ಕ ಜನ್ಮ ಕೋರ್ತಿ ಪುಣ್ಯ ಭೂಮಿಗೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಗು ನೇತ್ರವತಿ ಕುಮಾರಧಾರೆ ಉದನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದಿಲು ಚಂದ್ರ ಗಿರಿ ಪಯಸ್ವಿನಿ ನೇತ್ರವತಿ ಕುಮಾರಧಾರೆ ಉದನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದಿಲು ಚಂದ್ರ ಗಿರಿ ಪಯಸ್ವಿನಿ ಉದರ್ ಪೋಯಿ ಈ ಸುದೇಲು ಘಟದ ಮುದೆಲುಡೆ ಜತ್ ಬತ್ತಿ ಪೊಲುದಾನೆ ಬೈಲ ಸೀಮೆನೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಗು ಜಯತು ನನ್ಕ ಜನ್ಮ ಕೋರ್ತಿ ಪುಣ್ಯ ಭೂಮಿಗೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಗು ಅಪ್ಪೆನಾಡಗು.
ಪೊರ್ಲುದ ಸುಗಿಪು ಮಂತಿನ ಸನ್ನಿಧಿ ಇಂಬೆರೆಗ್ ಮೋಕಿನ ಸಂದಾಯ್ತ ಮಂತೊಂದು ನನದುಂಬುಗು ಬತ್ತಿಂಚಿ ಮಾತ ಬಿನ್ನೆರೆಲ್ಲ ಎದುಕುನುಡು ಪಂದು ಪ್ರಶಾಂತ್ ರೈ ಸಂಯೋಜಕರು ತುಳು ಸಾಹಿತ್ಯ ಸಂಘ ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ಪುತ್ತೂರು ಮೆರಡಕ್ಕೇನೊಂದುಲ್ಲೆ. ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ತುಳು ಸಾಹಿತ್ಯ ಸಂಘ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ತುಳು ಮಹಾಸಭೆ ಪುತ್ತೂರು ವಲಯ ಸೇರಿಗೆಡು ಆಟಿದ ಲೇಸು ತುಳು ಸಾಹಿತ್ಯ ಸುಗಿಪು ದುನಿಪು ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮ ನಮ್ಮ ಸಂತ ಫಿಲೋಮಿನಾ ಕಾಲೇಜಿದ PG ಸಭಾಭವನ ನಡತೊಂದುಂಡು. ಈ ಕಾರ್ಯಕ್ರಮದ ಗುರುಕಾರ್ಮೆನ್ ವಹಿಸುನಂಚಿನ ರೆವರೆಂಡ್ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮಂತೇರು ಸಂಸ್ಕೃತಿ ಬುಕ್ಕ ನಮ್ಮ ಮನ್ನದ ಆಚಾರ ವಿಚಾರಗಳ ಬಗ್ಗೆ ಮಸ್ತ್ ಗೌರವವನ್ನು ತೋಜವನಂಚಿನ ಆರೆಗ್ ಸೇರ್ನಂಚಿನ ಮಾತೇರ್ನಲ ಪರವಾದ ಈ ಕಾರ್ಯಕ್ರಮಗೂ ಮೂಕೆಡು ಸ್ವಾಗತನ ಕೋರೊಂದುಲ್ಲೆ. ಈ ಕಾರ್ಯಕ್ರಮನು ಉದೀಪನ ಮಲ್ಪೆರ ಪಂದು ಡಾಕ್ಟರ್ ರಾಜೇಶ್ ಆಳ್ವ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಆರು ಒರ್ಮೈತಿದ್ದೇರು ಆರೆಗ್ಲ ನಮ್ಮ ಸಂಸ್ಥೆದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಈ ಒಂಜಿ ಕಾರ್ಯಕ್ರಮ ಸೇರಿಗೇಡು ಪೊರ್ಲು ಪೊಲಿಕೆಡು ಆವಡ್ ಪಂಪಿನ ಉದ್ದೇಶಡು ತುಳುವ ಮಹಾಸಭೆ ಪುತ್ತೂರು ವಲಯದಕ್ಲೆಲ್ಲ ಎಂಕ್ಲ ಸೇರ್ಸಾವಂದ ಆ ವಲಯದ ಸಂಚಾಲಕರಾಯನಂಚಿನ ಮನೋಹರ ಮನವಲಿಕೆ ಆರೇನ್ಲ ಈ ಕಾರ್ಯಕ್ರಮ ಸ್ವಾಗತ ಕೋರೊಂದುಲ್ಲೆ. ಒಟ್ಟಿಗೆ ತುಳು ಮಹಾಸಭೆ ಪುತ್ತೂರು ವಲಯದ ಗುರುಕಾರ್ಮೆನ್ ವಹಿಸುನಂಚಿನ ವೇದಾವತಿ ರಾಜೇಶ್ ಈರೆಗ್ಲ ಪೊರ್ಲುದ ಸ್ವಾಗತ. ವಿಶೇಷವಾದ ನಮ್ಮೊಟ್ಟಿಗಿನಿ ಭಾನುಮತಿ ಶೆಟ್ಟಿ ಅಧ್ಯಕ್ಷರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಆರೆಲ್ನ ಯಾನು ಮೋಕೆಡು ಸ್ವಾಗತ ಕೋರೊಂದುಲ್ಲೆ. ಈ ಕಾರ್ಯಕ್ರಮಗೂ ಸುಗಿಪು ದುನಿಪಗೂ ನಮ್ಮೊಟ್ಟು ಸೇರಿರುಳ್ಳೇರು ನಮ್ಮ ಸಂಸ್ಥೆದ ಹಿರಿಯ ವಿದ್ಯಾರ್ಥಿ ಬುಕ್ಕ ತುಳು ವಿದ್ವಾಂಸೆ ಜನಪದ ವಿದ್ವಾಂಸ ಆಯ್ನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ವಳ್ಳಿ ಆರೆಗ್ಲ ಮೋಕೆದ ಸ್ವಾಗತ. ತುಳು ವರ್ಲ್ಡ್ ಫೌಂಡೇಶನ್ದ ಕಾರ್ಯದರ್ಶಿಲಾಯ್ನ ವಸಂತ್ ರೈಕ್ಲು ಆರೆಗ್ಲ ಸ್ವಾಗತ ಕೋರೊಂದುಲ್ಲೆ. ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ ಸಂಚಾಲಕರಾಯ್ನಂಚಿನ ಅರವಿಂದ್ ಬೆಲ್ಚಾಡ ಪ್ರಧಾನ ಸಂಚಾಲಕರು ಆರೆಗ್ಲ ಸ್ವಾಗತ. ಯಶುಬರೈ ಪುತ್ತೂರು ತುಳು ವಲಯದ ಬೇಲೆ ಬೆನ್ಪುನಾರರು ಆರೆಲ್ಲ ಸ್ವಾಗತ ಕೋರೊಂದುಲ್ಲೆ. ಪುಷ್ಪಾವತಿ ಖಜಾಂಜಿ ಪುತ್ತೂರು ವಲಯದ ಆರೆಲ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ. ಒಟ್ಟಿಗೂ ನಮ್ಮ ಸಂಸ್ಥೆದ ಶೈಕ್ಷಣಿಕ ವಿಭಾಗದ ರಿಜಿಸ್ಟ್ರಾರ್ ಆಯ್ನ ಡಾಕ್ಟರ್ ವಿನಯ್ ಚಂದ್ರ ಒಲ್ಲೇರು ಅಂಚನೆ BB ವಿಭಾಗದ ಮುಖ್ಯಸ್ಥರ ಡಾಕ್ಟರ್ ರಾಧಾಕೃಷ್ಣ ಗೌಡ ಬೊಕ್ಕ ಮಾತಾ ವಿಭಾಗದ ಉಪನ್ಯಾಸಕರೇನು ಅಡ್ಮಿನಿಸ್ಟ್ರೇಟಿವ್ ವಿಭಾಗದ ರುಫಿನಾ ಮೇಡಮ್ ಆರ್ಲ ತುಳು ಕೂಟುಗು ಬೇಲೆ ಬೆಂದಿನಾರು ಈ ಕಾಲೇಜಿಡು ಆರೆಲ್ಲ ನಾನು ಮೋಕೆಡು ಸ್ವಾಗತ ಕೋರೊಂದುಲ್ಲೆ. ಒಟ್ಟಿಗೆ ನಮ್ಮ ಸಂಸ್ಥೆದ ಹಿರಿಯ ವಿದ್ಯಾರ್ಥಿ ಬುಕ್ಕ ನಮ್ಮ ಮಾತ ಕಾರ್ಯಕ್ರಮಗೂ ನಿರ್ದೇಶನ ಕೊರ್ಪುನಂಚಿನ ಪೊನ್ನಪ್ಪ ಸರ್ ಆರೆಲ್ಲ ಮೋಕೆಡು ಸ್ವಾಗತ ಕೋರೊಂದುಲ್ಲೆ. ತುಳು ಸಾಹಿತ್ಯ ಸಂಘದ ನಮ್ಮ ಕಾಲೇಜಿದ ಎನ್ನೊಟ್ಟಿಗೂ ಬೆನ್ಪುನಾರು ತುಳು ಸಾಹಿತ್ಯಗೂ ಕಜ್ಜಗು ಬೋಡಾದು ಅಕ್ಷತ ಪೂಂಜ ಆರೆಲ್ಲ ನಾನು ಮೋಕೆಡು ಸ್ವಾಗತ ಕೋರೊಂದುಲ್ಲೆ. ಮುಖ್ಯವಾದ ಈ ಒಂದು ಪೊರ್ಲ ಕಾರ್ಯಕ್ರಮನು ಭಾರಿ ಎಡ್ಡೆ ಮನಸ್ಸಿಡು ಕೇನ್ಯರ ಇಪ್ಪುನಂಚಿನ ಮಾತ ಜೋಕುಲ್ ನಕ್ಲು ನಿಕ್ಲೆಗ್ ಪ್ರಥಮವಾದ ಯಾನು ಆತ್ಮೀಯమైన ಸ್ವಾಗತನು ಕೋರ್ದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೋರಡು ನಟ್ಟೊಂದು ಮಾತೇರನ್ನ ಅವರನ್ನೇ ಸ್ವಾಗತಿಸಿದು ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮ ಕಾರ್ಯಕ್ರಮ ಲೈವ್ ಪೋಪುಂಡು ತುಳು ವರ್ಲ್ಡ್ದ ಚಾನಲ್ ದಕ್ಲು ಬರ್ತದಿರು ತುಳು ವಾರ್ತೆದ ಈ ಒಂಜಿ ಸೇರಿಗೆಡು ದಾಯ ಆತನ ಪಂಡ ತುಳು ವರ್ಲ್ಡ್ ಪನ್ಪುಣ ತುಳು ಮಹಾಸಭೆ ಪನ್ಪುಣ ವಿಶ್ವಡು ಮಾತ ದೇಶೊಡ್ಲ ಐತ ಘಟಕೊಳ್ಳಲ್ಲ ಅಂಗಸಂಸ್ಥೆಗಳು ಅಕ್ಲು ಪೂರ ಈ ಕಾರ್ಯಕ್ರಮನು ಫಾಲೋ ಮಲ್ಪೇರಿ ಅಂಚದು ಪೂರ ಒಟ್ಟು ಸೇರಿದು ನಮ್ಮ ಮಲ್ಪನ ಕಾರ್ಯಕ್ರಮ ಮಾತ ತುಳುವೇರ್ನ ಮಟ್ಟೆಲಿಗೆ ಬೂರಾಡು ಪನ್ಪುಣ ಉದ್ದೇಶಡು ಮಾತೆಲ್ಲ ಒಟ್ಟು ಸೇರಿಸೋದು ಒಂಜಿ ಪೊರ್ಲ ಕಾರ್ಯಕ್ರಮ ಮಲ್ತ ಅಂಚದು ಮಾತೆರೆಲ್ಲ ಸ್ವಾಗತ ಕೋರೊಂದು ಯಾನು ಸ್ವಾಗತನ ವಿರಮಿಸೊಂದಲ್ಲೇ ನಮಸ್ಕಾರ. ಮಾತಿರೆಲ್ಲ ಎದುಕೊನ್ನ ಇರೆಲ್ಲ ಈ ಕಜ್ಜಗು ಎದುಕೊನೊಂದು ನನ್ನ ದುಂಬುಗು ಕಜ್ಜದ ಉದ್ದೀಪನನು ಕಲ್ಪವೃಕ್ಷದ ಪಿಂಗಾರನ ಅರಳ್ಪುನ ಮುಖಾಂತರ ಮನ್ಪುಡು ಪಂದು ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮೊಂತಿರು ಅಂಚನೆ ಡಾಕ್ಟರ್ ರಾಜೇಶ್ ಆಳ್ವ ಮೆಕ್ಲೆಡಕೇನೊಂದುಲ್ಲ ಮಿತ್ತರ್ಮೆದ ಚಾವಡಿಡಿಪ್ಪುನ ಮಾತ ಮಲ್ಲ ಬಿನ್ನೆರ್ಲ ಸೇರುನುಡು ಪಂದು ಕೇನೊಂದುಲ್ಲೆ.
ಮಂತಿನಂಚಿನ ಡಾಕ್ಟರ್ ರಾಜೇಶ್ ಆಳ್ವ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಬೆರನ ಪೊರ್ಲುದ ಪಾತೆರಗಾದ ಚಾವಡಿ. ಅಪ್ಪೆ ತುಳುವೇಶ್ವರ ದೇವರನ್ನು ಮನಸಾರೆ ಸ್ಮರಿಸೊಂದು ನಮ್ಮ ಊರದ ಸ್ಥಳ ದೇವರನ್ನು ಪೂರ ಈ ಒಂಜಿ ಪೊರ್ಲ ಲೇಸಿಗೆ ಆಹ್ವಾನ ಮಲ್ತೊಂದು ಸಂತ ಪಿಲೋಮಿನ ಕಾಲೇಜಿಡ್ ಕರಿ ವರ್ಷಲ ನಮ್ಮ ಈ ಒಂಜಿ ಲೇಸ್ ಬಾರಿ ಪೊರ್ಲುಡು ಮಲ್ತದಿತ್ತ ಒಟ್ಟು ಸೇರಿಗೆಡು ಬಾರಿ ಖುಷಿ ಒಂದುಂಡು. ಈ ಒಂಜಿ ತುಳುತ್ತ ಆಚಾರ ವಿಚಾರದ ಬಗ್ಗೆ ಜೋಕ್ಲಿಗೆ ತಿರುಪಾವನಂಜಿದ ಒಂಜಿ ಲೇಸಿನ ಈ ಕಾಲೇಜಿ ನಿರಂತರ ಅವತ್ತಂದು ವಿಶ್ವ ತುಳು ಸಮ್ಮೇಳನದ ಪಗಲ ಈ ಕಾಲೇಜಿದ ಕೆಲಸ ಪಂಡ ಮಸ್ತ್ ಆಟೋ ತುಳುತ್ತ ಎಂಚಿನ ಗೊಬ್ಬುಲು ಇತ್ತಿನ ಇನ್ನು ಪೂರ ತೋಜ್ಪದ ಕೊರ್ನ ಒಂಜಿ ಪೆರ್ಮೆ ಅವಿತ್ತೆಂಡ ಅವು ನಮ್ಮ ಸಂತ ಪಿಲೋಮಿನ ಕಾಲೇಜಿಗೆ ಖಂಡಿತವಾದ್ಲ ಉಂಡು. ಅಂಚಿತ್ನ ಪೊರ್ತುಡು ಯಾನು ಪಂಡೊಂದು ಬೇತೆ ನಮ್ಮ ಕಾರ್ಯಕ್ರಮ ಇನಿ ಒಂಜಿ ಕಾವ್ಯಯಾನದ ಬಗ್ಗೆ ಕಾರ್ಯಕ್ರಮ ಉಪ್ಪುನು ಪಾತಿರನ ಪೊರ್ತತ್ತ ಐನಾತ್ ವಿಷಯಡು ದಾದ ಆಟಿಂದು ಮನಪಿನ ವಿಷಯಡು ನಮ್ಮ ಗುರುಕುಲ್ನ ಆಶೀರ್ವಾದನಿಗೆ ತಂದು ಆಟಿ ಪಂಡ ದಾದ ಅಂದು ನಮ್ಮ ಸುರುಕು ಅದು ಏನೋಡು ದಾಯಿಗ ಆಟಿ ಇತ್ತಂಡು ತುಳುತ್ತ ಆಚಾರ ವಿಚಾರಣೆ ಅಂಚನೆ ಅವು ಎಲ್ಲಿಯ ಮಟ್ಟಿಡು ನಮಗೆ ಎನ್ನೆರ ಆಪುಚಿ ಅಂಚ ಪಂಡ ತುಳು ಪಂಡ ದಾದ ಅಂದೇನು ನೋಡು ಈ ತುಳುನಾಡು ಪಂಡ ದಾದ ತುಳುತ್ತ ವಿಸ್ತೀರ್ಣ ನಮಕ್ ಅರ್ಥ ಆವಡೊಂದು ಪೂರ ಅರ್ಥ ಆವಡಂಡ ತುಳು ಪಂಡ ಏತು ಮಲ್ಲ ಉಂಡು ತುಳು ರಾಜ್ಯ ಏತು ಮಲ್ಲ ಎತ್ತಿಂಡು ನಿನ್ನ ಬಗ್ಗೆ ಪೂರ ನಾಡೊಂದು ಪಂಡ ಅವು ಮಲ್ಲ ಅವು ನಮಕ್ 7 ರಾತ್ರಿ 7 ಬಗೆಲು ಪಂಡಲ್ಲ ಮುಗಿಯನ್ನು ಅಂಚಿತನ ಈ ತುಳುನಾಡು ಒಂಜಿ ಈ ಆಟಿ ದಾಯಿಗೆ ಇಂಚ ಉಂಡು ದಾಯಿಗೆ ಆಟಿದ ಬಗ್ಗೆ ನಮ್ಮ ಆತು ಭಯಪಡೊಂದಿತ್ತೇರು ಕಷ್ಟದ ತಿಂಗಳು ಬಂಗದ ತಿಂಗಳು ನೂರ ಪಂಡೊಂದಿತ್ತೇರು ಖಂಡಿತವಾದಲ್ಲ ಆಟಿ ಕಷ್ಟದ ತಿಂಗಳು ಆಯರ ಸಾಧ್ಯನೇ ಇಚ್ಚಿ ದಾಯಿಗೆ ಪಂಡ ನಮ್ಮ ಭೂಮಿಡು ಫಲವತ್ತದ ಸೃಷ್ಟಿಯಾಪುನಂಚಿನ ಪೊರ್ತು ಪ್ರತಿ ಒಂಜಿ ಎಲ್ಲಿ ಸೊಪ್ಪುಡ್ಲ ಐಟು ಜೀವಸತ್ವ ಜಿಂಜುನ ಪೊರ್ತು ಎಂಚಿತ್ತಿನ ಬಣ್ಣ ಆಟಿನ 30 ದಿನ 36 ಸೊಪ್ಪುಲಿನ ತಿಂದೊಂದಿತ್ತೇರು ಇಂದು ಪಣ್ಣಾಗ ದಾಯಿಗೆ ತಿಂದೊಂದಿತ್ತೇರು ದಾಯಿಗೆ ಬಂಗ ಅಂದು ದಾಯಿಗೆ ಕಷ್ಟ ಅಂದು ಪಂಡೇರು ಖಂಡಿತವಾತಲ್ಲ ಆಟಿ ಕಷ್ಟದ ತಿಂಗಳತ್ತು ಬಂಗದ ತಿಂಗಳು ಖಂಡಿತವಾತಲ್ಲ ಅಂದು ದಾಯಿಗೆ ಬಂಗ ಬರ್ಪ ಪಂಡ ಕರಿನ 11 ತಿಂಗಳು ಕರಿದಿನ 11 ತಿಂಗಳು ನಮ್ಮ ಶರೀರಗೂ ದಾದಮ ಅಂತ ಒಂಜಿ ಅನಾರೋಗ್ಯ ವ್ಯವಸ್ಥೆಯಲ್ಲಿ ನಮ್ಮ ತಿಂದಿನ ಉಂಡ ಐನು ಪೂರ ಡಿಟಾಕ್ಸ್ ಇದು ನಮ್ಮದ ಇತ್ತದ ಬಾತೆರಡು ಪಂಡ ಡಿಟಾಕ್ಸ್ ಆಪುನ ತಿಂಗಳು ಒಂದು ಪಣ್ಣೋಡು ನಮ್ಮ ಶರೀರೋಡು ಇತ್ತನ ತ್ಯಾಜ್ಯನು ಕೂಡ ಪಿದೈ ಪಾಡು ನಂಚಿನ ಒಂಜಿ ತಿಂಗಳು ಈ ದುಂಬುದ ಕಾಲಗೊಟ್ಟು ತುಳುವೇರು 100 ವರ್ಷ ಬದುಕುನ ಆಲೋಚನೆ ಮಲ್ತೊಂದಿದ್ದೀರು ನನ್ನತ್ತ ಒಂಜಿ ವರ್ಷ ಎಂಚ ಪೊರ್ಲುಡೆ ಬದುಕೋಲಿಂದ ಆಲೋಚನೆ ಮಲ್ತಿತ್ತೇರು ಆ ನನ್ನತ್ತ ಒಂಜಿ ವರ್ಷವನ್ನು ಪೊರ್ಲುಡೆ ಬದುಕೋಡಿಂದ ಇತ್ತಿಂದಾಂಡ ದಾದ ಮಲ್ಪೋಡು ಪಂಡ ನಮ್ಮ ಶರೀರನು ಈ ತಿಂಗಳು ಡಿಟಾಕ್ಸ್ ಮಲ್ಪೋಡು ಅಪ್ಪ ಸಂಪೂರ್ಣವಾದ ನಮ್ಮ ಶರೀರನು ಒಂಜಿ ತ್ಯಾಜ್ಯನು ಪೂರ ಪಿದೈ ಪಾಡದು ಒಂಜಿ ನಮ್ಮ ಶರೀರ ಒಂಜಿ ಕೃಷ ಆಪುನ ಅಂಚಿನ ಒಂಜಿ ಬಾರಿ ನಮ್ಮ ಸಪುರ ಆಪುನ ಅಂತ ಪಣ್ಣೊಲಿ ಬೊಂಡದ ಒಂತೆ ಪಥ್ಯದ ತಿಂಗಳು ಒಂದು ಪಣ್ಣೊಲಿ ಅಂದೇನು ನಮ್ಮ ಮರ್ದ ತಿನ್ನಾಗ ಎಂಚ ಪಥ್ಯ ತಿನ್ನ ನಮ್ಮ ದುಂಬದ ಕಾಲಗೊಟ್ಟೋಡು ಪೂರ ಬೇತೆ ಮರ್ದು ಪೂರ ಇಜ್ಜೆ ಅಂಡು ತಿನಸೇ ಮರ್ದ ಆದಿತ್ತಂಡು ಇತ್ತೆ ಮರ್ದೆ ತಿನಸ ಅವು ಬೇತೆ ವಿಷಯ ಇತ್ತೆ ಮರ್ದಿನೇ ನಮ್ಮ ತಿನಸ ತಿನ್ನೋಳು ಅನ್ನ ತಿನಸೇ ಮರ್ದಿತ್ತು ಒಂಜಿ ಕಾಲ ಎತ್ತಂಡು ಒಂದು ಪೂರ ಈ ಒಂಜಿ ಆಲೋಚನೆ ರೀತಿ ತುಳುನಾಡು ಇತ್ತಿನದು ಪನ್ಪು ನಾವು ಐದವರ ತುಳುನಾಡದ ಆ ನಾಗರಿಕತೆದ ಎತ್ತು ಮಲ್ಲ ನಾಗರಿಕತೆ ಆ ರೀತಿಯ ಆಲೋಚನೆ ಮಲ್ತದಿತ್ತೇರೆಂದು ಮಾಡಿದ್ರೆ ನಮಗೆ ಸ್ಪಷ್ಟವಾದ ನಂಗೆ ಗೊತ್ತಾಗೋನು ದಾಯಿಗೆ ಬಂಡ ಕೂಡ ಬರ್ಪುನ ತಿಂಗಳು ಸೋಣ ತಿಂಗಳು ಅಣ್ಣ ಸೋಣ ನಮ್ಮ ಸಂಪೂರ್ಣ ಮದತ್ತು ಪೋತ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಆಟಿಡೊಂಜಿ ದಿನ ಮಲ್ತನೇ ಹಿಡ್ದವರ ಇನ್ನು ಮಾತಕರೇಟ ಆಟಿಡೊಂಜಿ ದಿನ ಮಲ್ಪು ಆತಂದೆ ಅಣ್ಣ ಸೋಣನು ಮದತ್ತು ಬಿಡುತ್ತಾ ಆಟಿ ಕರಿದು ಸೋಣ ಬರ್ಪುನೇನು ಕೇರಳಾಡು ಬಾರಿ ಪೊರ್ಲೋಡು ಆಚರಣೆ ಇನ್ನು ಓಣ ಅಂದು ಪನ್ಪೇರು ನಮ್ಮನ್ನ ಸೋನು ನಕ್ಲು ಓಣ ಅಂದು ಪನ್ಪೇರು ಮುಲ್ಪಂಜಿ ಗಾದೆ ಉಂಡು ಬಿತ್ತಿಲು ಮರದಾಂಡ ಸೋಣೋಡು ನೋಡು ಒಂದು ಪಂಡ ನಮ್ಮ ಶರೀರೋಡು ಎಂಚಿತ್ತಿನ ವಸ್ತುಲು ಪೋದುಂಡ ಪಂಡ ನಮಗೆ ಇದು ಸೈನ್ಸ್ ಇಡು ಪಂಡ 14 ಥರದ ನ್ಯೂಟ್ರಿಷನ್ ಅಂದು ಉಂಡು ಅಂದ ಟೋಟಲ್ ಅದು ನ್ಯೂಟ್ರಿಷನ್ ನಮ್ಮ ಶರೀರ ಬೋರ್ಡ್ ಆಪುನಿ 14 ಥರ 24 ನಾಡ್ದು ಬಿಡ್ತಾರೆ ರಾಂಡಲ್ಲ ಪ್ರಧಾನವಾದ ಬೋರ್ಡಿನ 14 ನ್ಯೂಟ್ರಿಷನ್ ಈ 14 ನ್ಯೂಟ್ರಿಷನ್ಸ್ಗಳು ನಮ್ಮ ಶರೀರ ಬೋರ್ಡ್ ಐಟ್ ಪ್ರಧಾನವಾದ ಬೇತೆ ಅರಿಕ್ಕಲು ಪುರ ಉಂಟು ಆ ಅರಿಕ್ಕಲು ಪುರ ಸೇರಿದು ನಮ್ಮ ಎಡ್ಡೆ ಒಣಸತಿ ನೋಡು ಐನ್ ಇತ್ತೆಲ್ಲ ಸೋಣದ ತಿಂಗಳು ಸೋಣ ಉಣುಪುನು ಒಂದು ಪನ್ಪೇರು ಅವು ಸೋಣ ಸೋಮವಾರ ಉಣ್ಪುನು ಸೋಣ ಶನಿವಾರ ಉಣ್ಪುನು ಸೋಣ ಶುಕ್ರವಾರ ಉಣ್ಪುನ ಉಂಡು ಇತ್ತೆಲ್ಲ ಪಂಡ ಉಣ್ಣಾಗ ಆಯ್ತ ನ್ಯೂಟ್ರಿಷನ್ ಲೆವೆಲ್ ಆಯ್ತ ಮರ್ದದ ಲೆವೆಲ್ನ ನಮ್ಮ ತೂಡು ಈ ತಿಂಗಳು 14 ಬಗೆತ್ತ ಅಡಿಗೆ ಮಲ್ತಿದ್ದು ನಮ್ಮ ಉಂಡುಂಡ ಅಂಡ ಅವು ಇಲ್ಲಡ್ದು ಪಿದೈಪೋದು ಉಂಡೊಂದಿತ್ತೇರವಲ್ಲ ಬೇತೆ ಇಲ್ಲಲ್ಲೇ ಒಣಸು ಮಲ್ತೊಂದಿಜ್ಜಂಡು ಇಲ್ಲದ ಪಿದೈಡ್ಬೋದು ಅಲ್ಲಂಡ ಗುಡ್ಡೆಡ ಪೂರ ಅಡಿಗೆ ಮಲ್ತಿದ್ದು ಒಣಸು ಮಲ್ಪುನಂಚಿತ್ತಿನ ಸಂಪ್ರದಾಯ ದುಂಬದ ಕಾಲಗೊಡ್ಡ ಇತ್ತಿಂಡು ಅಪ್ಪ ಆಟಿಲ ಸೋಣಲ್ಲ ನಮ್ಮ ಬಂಜಿಡಿತ್ತಿನ ಜೀವಾಣು ಸಂಕುಲ ಉಂಟು ನಮ್ಮ ಬಂಜಿಡು ಸುಮಾರು 1.5 ಕಿಲೋ ಜೀವಾಣುಲು ಉಂಟು
ಈ ಜೀವಾಣು ಪಂಡ ನಮ್ಮ ದುಂಬುದಾಕ್ಲು ಒಣಸು ಮಲ್ಪನಾಗ ಬಡನಾಗ ಪಂಡೊಂದಿತ್ತೇರಿ ಬಂಜಿದ ಪುರಿ ಸೈಪುಂಡು ಮಾರೆ ಒಣಸು ಮಲ್ಪಡು ಅಪ್ಪ ನಂಗೆ ಬೋಡದು ತಿನ್ಪುಣೆತ್ತು ಬಂಜಿದ ಪುರಿಕ್ಕು ಬೋಡದು ತಿಂದೊಂದಿತ್ತೇರಿ ಅಪ್ಪ ಆಲೋಚನೆ ಎತ್ತು ವಿಶೇಷತೆ ಉಂಟು ನಮ್ಮ ಸಂಪ್ರದಾಯಡು ಪ್ರತಿಯೊಂಜಿ ಅವತ್ತು ಭೂಮಿದ ವಿಷಯಗಳು ಪೋಂಡಲ್ಲ ಐತೆ ನಮ್ಮ ಆಟಿಕರಿದು ನಾಗಾಗ ಪೇರು ಮೈಪುಣ್ಣ ನಮ್ಮ ಬಂಜಿಡಿತ್ತಲೆಕ್ಕ ಜೀವಾಣುಲು ನಮ್ಮ ಭೂಮಿ ಇಡ್ಲ ಉಂಟು ಈ ಭೂಮಿದ ಜೀವಾಣು ಸಂರಕ್ಷಣೆ ಮಾಡಿಪೇರಬಾಡದು ನಮ್ಮ ಪೇರು ಮೈಪುನು ಒಂದು ಪತ್ತನಾಜೆಗೆ ಪೇರು ಮೈಪುನು ಅಂಚಿತನ ಪೂರ ವ್ಯವಸ್ಥೆ ಉಂಟು ಐತ ಬಗ್ಗೆ ಜಾಸ್ತಿ ಏನು ವಿಷಯ ಪಣ ದೆತ್ತು ಐನು ಗೆತ್ತಿಂಡ ಕೂಡ ಐತ ಬಗ್ಗೆ ಪನೋಡಾಪುಂಡು ಖಂಡಿತವಾದ ಈ ಪೊರ್ತು ಅವತ್ತು ಇಂಚಿತನ ಒಂಜಿ ಅಪೂರ್ವವಾಯಿನ ಐಕ್ತು ಬೇತೆ ರೀತಿಯ ಪಣ ನಾಗರಿಕತೆ ಅಂತ ಪನ್ನಾಗ ರಡ್ಡು ವಿಷಯ ಬರ್ಪುಂಡು ಒಂಜಿ ಭಯ ಇದ್ಯಾ ಅಂದನ ಜೀವನ ನಮ್ಮ ದಾಯಿಗೆ ಒಟ್ಟು ಸೇರೋಡು ನಾಗರಿಕತೆ ಇತ್ತಿನ ಪಂಡ ಭಯ ಇದ್ಯಾ ಅಂದ್ರೆ ನಮ್ಮ ಬದುಕೋಡು ಬುಕ್ಕೊಂಜಿ ಖುಷಿಟೆ ಬದುಕೋಡು ಭಯ ಇಜ್ಜಂದೆ ಬದುಕೋಡು ಬುಕ್ಕೊಂಜಿ ಖುಷಿಟೆ ಬದುಕೋಡು ಅಪ್ಪ ಭಯ ಇಜ್ಜಂದೆ ಬದುಕುನೆಂಚ ನಮ್ಮ ಪೂರ ಒಟ್ಟು ಸೇರಿದು ಉಪ್ಪುನಾಗ ಒಟ್ಟುಗು ಉಪ್ಪುನಾಗ ಪೋಡಿಗೆ ಪೂಜಿ ಆ ಒಟ್ಟಿಗೆ ಉಪ್ಪುನಾಗ ಖುಷಿಟ್ಟು ಬದುಕೋಡು ಐಕ್ಯ ಬೇತೆ ಬೇತೆ ರೀತಿಯ ಆಟ ಪೂರ ಇತ್ತೇನ್ರಿ ಅಪ್ಪ ನಮ್ಮ ತುಳುವೇರಿನ ಆಟ ಇಚ್ಚಿಪ ನಮ್ಮ ಜಾಲಾಟ ಅಂತ ಪಂಡ ಒಂಜಿ ಕಾನ್ಸೆಪ್ಟ್ ಉಂಟು ಈ ಜಾಲಾಟ ಇರ್ದೆ ಕಣ್ಣಾಟ ಕನ್ನಡ ಆಟ ಹೊರದೆ ಕನ್ನಡ ಪನ್ಪುನ ಭಾಷೆ ಉಂಡಾತೇನ್ರಿ ಕರ್ನಾಟ ಕೆಬಿತ್ತ ಆಟ ಹೊರದೆ ಕರ್ನಾಟಕ ಪನ್ಪುನ ಪುದರ್ ಉಂಡಾತೇನ್ರಿ ಆ ಪಂಚಿತಿನ ತುಳು ರಾಜ್ಯ ಆ ತುಳು ಒಂಜಿ ಭಾಷೆ ಅತ್ತು ತುಳು ಒಂಜಿ ವಿದ್ಯೆ ಎಂದೇ ಪನ್ನೋಲಿ ಅಂಚಿನ ಒಂಜಿ ಮಹಾವಿದ್ಯದ ಆ ಜಾಗೆಡ್ ನಮ್ಮ ಪೂರ ಪುಟದ ಪನ್ಪುನವೇ ನಮಕ್ ಮಾಮಲ್ಲ ಒಂಜಿ ಶ್ರೇಯಸ್ಸಿನ ವಿಷಯ ಅಂಚಿತ್ನ ಪೊರ್ತುಡು ತುಳುವೇರು ದುಂಬುದ ಕಾಲಗೊಟ್ಟು ಪಾರ್ದನಲ ಕಾವ್ಯ ಪುರ ಓದೊಂದಿತ್ತೇರು ಪಾರ್ದನೊಂದು ಓದೊಂದಿತ್ತೇರು ಅವ ಪಾರ್ದನೋಡ ದಾದ ತಿಕ್ಕೊಂದಿತ್ತೇನ್ರಿ ಅಕ್ಲೆಗೆ ಅರಿವು ತಿಕ್ಕೊಂದಿತ್ತೇನ್ರಿ ನಾಲೆಜ್ ತಿಕ್ಕೊಂದಿತ್ತೇನ್ರಿ ಅಪ್ಪ ಅತ್ಯಂತ ಶ್ರೇಷ್ಠವಾಯಿನ ಒಂದು ಕೆಲಸ ಸಂತ ಪಿಲೋಮಿನ ಕಾಲೇಜ್ ಮಲ್ತೊಂದು ಕರಿವರ್ಸೋದು ಬುಕ್ ದಯಗೆ ಪಂಡ ಕಾವ್ಯಗಳನ್ನು ತುಳುತ್ತ ಕಾವ್ಯಗಳಿದ್ದ ಮುಖಾಂತರ ತುಳು ಭಾಷೆದ ಒರಿಪು ಪರಿಪುನ ಒರಿಪಣ ಒಂಜಿನ ಕೆಲಸ ಅವು ಸಂತ ಪಿಲೋಮಿನ ಈ ಕಾಲೇಜ್ ಮಲ್ತೊಂದುಳ್ಳು ನಿಕ್ಲೆಗೆ ಪೂರ ತುಳುನಾಡದ ಈ ಒಂಜಿ ನಮ್ಮ ತುಳುವೇರು ಪೂರ ನಮಿಸೊಡೈನಂಚಿತಿನ ಕೆಲಸ ಆಟಿಡು ಆ ಕೆಲಸ ಮಲ್ಪಡು ಆ ಕೆಲಸವನ್ನು ಇನಿ ನಮ್ಮ ಕಾಲೇಜ್ ಮಲ್ತೊಂದು ಪನ್ಪುನವು ನಮಗೂ ಪೆರ್ಮೆದ ವಿಷಯ ಐದವರ ಮಾತರೆಗಿಲ್ಲ ಯಾನು ತೊಲೋಯ್ತಿದ್ದು ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡು ಪಾತ್ರೆ ಅಂತವೆ ಜೈ ಭಾರತ್ ಜೈ ತುಳುನಾಡು ಜೈ ಕರ್ನಾಟಕ ಆಟಿದ ವಿಶೇಷತೆನು ತೆರಿಪೈನ ಇರೆಗ ಸೊಲ್ಮೆಲು ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ಮನೋಹರ್ ರೈ ಮನವಳಿಕೆ ಮೆರೆನ ಪಾತೆರಗಾದ ಚಾವಡಿ ದುಂಬತ್ತಾದ ಮಹಾಗಣಪತಿ ದೇವರನ್ನು ಸುಗಿತೊಂದು ಅಂಚನೆ ಪುತ್ತೂರದ ಒಡೆ ಮಾಲಿಂಗೇಶ್ವರ ದೇವರಿಗೆ ಪಾದ ಪತ್ತೊಂದು ಅಂಚನೆ ಮುಲ್ಪ ನೆಲೆಯವರನ್ನ ಮಾತಾ ದೇವಗಳ ಕೈ ಮುಗಿಯೊಂದು ಇನ್ನಿತ ಈ ನಮ್ಮ ಒಂಜಿ ಲೇಸ್ ತುಳು ವರ್ಲ್ಡ್ ಬೊಕ್ಕ ತುಳು ಸಾಹಿತ್ಯ ಫಿಲಮಿನ ಕಾಲೇಜ ಒಟ್ಟು ಸೇರಿಗೆಡೆ ಮಲ್ಪುಣಂಚಿನ ಕಾರ್ಯಕ್ರಮಗೂ ಎಡ್ಡೆ ಕಾರ್ಯಕ್ರಮ ಆವಡು ಪಂಡೊಂದು ಯಾನಂಜಿ ಎನ್ನ ಮದಿಪುನು ಸಂದಾಯ ಮಲ್ತೊಂದುಲ್ಲೆ ನಮ್ಮ ಫಿಲಮಿನ ಕಾಲೇಜಿಗೆ ಯಾನ ಕಲ್ತಿನ ಏನೇ ಒಂದು ಅಂಚೆ ಒಟ್ಟಿಗೆ ಸೇರಿದು ಈ 2 ವರ್ಷದ ಮಲ್ತೊಂದುಲ್ಲೆ ನೆಕ್ ಮಾತೆರೆಗಳ ಬತ್ತಿನ ಅಂಚಿನ ಮಾತಾ ತುಳುವಾಪೆ ಜೋಕುಲು ನಮ್ಮ ಪೂರ ತುಳುವಾಪೆ ಜೋಕುಲು ಅಂಚ ಎಂಗ್ಲ ತುಳು ವರ್ಲ್ಡ್ದ ಫೌಂಡೇಶನ್ದ ಅಧ್ಯಕ್ಷರುಳ್ಳೇರು ಫಿಲಮಿನ ಕಾಲೇಜ್ದ ಪ್ರಿನ್ಸಿಪಾಲ್ ಉಳ್ಳೇರು ಮಾತಾ ಮುಲ್ಪ ಸೇರಿದುಳ್ಳೇರು ಅಕ್ಲಿಗೆ ಮಾತಾಡಲ ಶುಭಾಶಯ ಪಂಡೊಂದು ಕಾಲೇಜಿಗೆ ಧನ್ಯವಾದ ಪಂಡೊಂದು ಎನ್ನರಡು ಪಾತ್ಯಾರ ಜೈ ಜೈ ತುಳು ಇರ್ನ ಪೊರ್ಲುದ ಪಾತೆರಗ ಸೊಲ್ಮೆನು ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ವೇದಾವತಿ ರಾಜೇಶ್ ಮೆರೆನ ಪಾತೆರಗಾದ ಚಾವಡಿ ಅಂತ ಫಿಲೋಮಿನಾ ಕಾಲೇಜ್ ತುಳು ಸಾಹಿತ್ಯ ಸಂಘ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ತುಳುವ ಮಹಾಸಭೆ ಪುತ್ತೂರು ತಾಲೂಕು ನೆತ ಸೇರಿಯೇಡು ಆಟಿದ ಲೇಸು ತುಳು ಸಾಹಿತ್ಯ ಸುಗಿಪು ದುನಿಪು ಪನ್ಪನ ಒಂಜಿ ಈ ಕಾರ್ಯಕ್ರಮದ ಗುರ್ಕಾರ್ಮಿನ ವಯಸ್ಸಿನ ರೆವರೆಂಡ್ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮುಂತೆದ್ ಮೇರೆಗೆ ಸೊಲ್ಮೆ ಸಂದಾಯ ಮಂತೊಂದು ಅಂಚನೆ ಮಿತ್ತೊರ್ಮಿ ಚಾವಡಿಟಿ ಇಪ್ಪುನಂಚಿನ ಮಾತಾ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದು ಎದುರುಡಿಪ್ಪಿನ ಮಾತೆರೆಗ್ಲ ಪ್ರಾಚಾರ್ಯಗಳು ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ತ ಪದಾಧಿಕಾರಿಗಳು ಅಂಚನೆ ಜೋಕುಲೆಗ್ಲ ಸೊಲ್ಮ ಸಂದಾಯ ಮಂತೊಂದು ಇನಿ ಫಿಲಮಿನ ಕಾಲೇಜಿದ ಈ ಒಂಜಿ ಸಭಾಂಗಣಟಿ ಯಾನಿ ಇನಿ ಉಂತುದು ಪಾತೆರೊಂದುಲ್ಲೆ ಪಂಡ ಇಂಕ್ಲ ಬಾರಿ ಸಂತೋಷ ಆವೊಂದುಂಡು ದಯಪಂಡ ಈ ಫಿಲೋಮಿನ ಕಾಲೇಜ್ ಪನ್ಪುನವು ಒಂಜಿ ನಮ್ಮ ರಾಜ್ಯದ ಆದಿಪ್ಪು ಅಂತಾರಾಷ್ಟ್ರೀಯ ಮಟ್ಟದ ಆದಿಪ್ಪು ಪುದರ್ ಪೋಯಿನಂಚಿನ ಒಂಜಿ ಕಾಲೇಜ್ ಈ ಕಾಲೇಜಿಡ್ ಎನ್ನ ಮಗೆಲ ಡಿಗ್ರಿ ಮಲ್ತದೇನೆ ಇಂದುವೆ ಕಾಲೇಜಿಡ್ ಬಹುಶಃ ಫಾದರ್ಗೆ ನೆನಪುಂಡ ಗೊತ್ತುಜಿ ನಿರೂಪ ಪಂಡದೆ ಎನ್ನ ಮಗೆ ಈ ಕಾಲೇಜಿಡ್ ಈತೊಂದು ಬಾರಿ ಮಲ್ಲ ಒಂಜಿ ಸಾಧನೆ ಸ್ವಿಮ್ಮಿಂಗ್ ಇಡ್ ನ್ಯಾಷನಲ್ ಲೆವೆಲ್ಡ್ ಒಂಜಿ ಸಾಧನೆ ಮಲ್ತನ ಅಂಚಿನ ಮಗೆ ಇನಿಕ್ಲ MBA ಮಲ್ತದಿತ್ತಂಡಲ
ಆಯೆ ಆ ಸ್ವಿಮ್ಮಿಂಗ್ದ ಲೆವೆಲ್ಟೆ ಪ್ರೋಗ್ರಾಮ್ ಮ್ಯಾನೇಜರ್ ಅತ್ ಲಕ್ಷನ್ ಅಕಾಡೆಮಿಟ್ ಕೆಲಸ ಮಲ್ತೊಂದುಲ್ಲೆಂದ ಪನಿಯರ ಹಿಂಗೆ ಬಾರಿ ಪೆರ್ಮೆ ಅನ್ಸ ಒಂದುಂಡು ದಾಯಪಂಡ ಈ ಫಿಲೋಮಿನಾ ಕಾಲೇಜಿಡ್ ನಮ್ಮನ ವಿದ್ಯಾಭ್ಯಾಸಗ ಮಾತ್ರ ಅತ್ತಂದೆ ಇಂಚಿನ ಏತೋ ನಮ್ಮ ಪಠ್ಯೇತರ ಚಟುವಟಿಕೆಗಳೇನ ಮುಲ್ಪ ಆಯೋಜನೆ ಮಲ್ತೊಂದುಲ್ಲೇರು ಬಾರಿ ಪೊರ್ಲುತ ಇನಿತ ಕಜ್ಜ ಎಲ್ಲ ಬಾರಿ ಪೊರ್ಲುತ ಒಂದೊಂಜಿ ಕಜ್ಜ ನಮ್ಮಲ್ಲ ಈ ಒಂಜಿ ಕಜ್ಜಡ್ ತುಳುವ ಮಹಾಸಭೆ ಪುತ್ತೂರು ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲನ್ನ ಸೇರಿಗೆ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮನ ಮಲ್ತಿನಗೋಸ್ಕರ ಯಾನ ಪುತ್ತೂರದ ಅಧ್ಯಕ್ಷರಾತ ಸಂಸ್ಥೆಗಳ ಒಂಜಿ ಅಂಚನೆ ಪ್ರಶಾಂತ್ ಮೆರೆಗಳ ಏನು ಸೊಲ್ಮೆ ಸಂದಾಯ ಅಂಚನೆ ಫಾದರ್ಗಳ ಏನು ಸೊಲ್ಮೆ ಸಂದಾಯ ಮಲ್ತೊಂದುಲೆ ಆ ಟೀಂದ ಪಂಡ ನಮಕ್ ಬಹುಶಃ ಆ ದಿನತ್ತ ಏರಿಗಳ ಮುಲ್ಪೈತನ ಬಹುಶಃ ಜೋಕ್ಲೆಗ್ ಗೊತ್ತಿಪ್ಪಂದು ಈ ಒಂಜಿ ಕಾರ್ಯನ ಗೊತ್ತು ಮಲ್ಪುನಂಚಿನ ಒಂಜಿ ಕೆಲಸನ ಇನಿ ಈ ಕಾಲೇಜ್ ಹಿಡ್ದು ಮಲ್ತೊಂದುಲೇರು ಸರ್ ಪಂಡೇರು ಕಷ್ಟದ ದಿನ ಹತ್ತು ಪಂಡು ತಂದು ಕಷ್ಟದ ದಿನ ಹತ್ತಂಡಲ್ಲ ಬಾರಿ ಬಂಗದ ದಿನನೇ ಇತ್ತಂಡು ಪಂತಂದು ತೆರೆದು ಬರ್ಪುಂಡು ದಾಯಗದ ಪಂಡ ದುಂಬುದ ಕಾಲಡು ಈ ಮರಿಯಲಾಗ ಆದಿಪ್ಪು ಅಥವಾ ಆಟಿದ ತಿಂಗಳು ಆದಿಪ್ಪು ಐಕ್ ದುಂಬೆ ನಮಕ್ ದಾದಪೂರ ಪೂಡು ಐನ ಪೂರ ಒಟ್ಟು ಮಲ್ತೊಂದು ದೀಪುನಂಚಿನ ಒಂಜಿ ಕೆಲಸ ಇತ್ತಂಡು ಎಂಕ್ಲಿ ಎಲ್ಲಿ ಪುನಗ ಎಂಕ್ಲಿ ಇನಿಕಲ ನೆನಪುಂಡು ಅಪಗ ತಿನಿಯರಗ ಒಂತ ಬಡತನ ಅಪಗ ಈ ಪೆಲಕಾಯಿ ಅಂಚನೆ ಈ ಪೆಲತರಿನ ಪೂರ ಇತ್ತೆಲ್ಲ ಕೆಲವರಿಗೂ ಗೊತ್ತುಜ್ಜಿ ಹಳ್ಳಿಡ್ ಪೂರ ಈ ಪೆಲತರಿಗೆ ಪೂರ ಮಣ್ಣನ ಪೂರ ಮಿಕ್ಸ್ ಮಲ್ತದು ಒಂಜಿ ಮೂಲೇಟು ಒಂಜಿ ಇನ್ನು ಮಲ್ತದು ಅವು ನಮಗ ಅಪಗ ಮರಿಯಲ್ಗ ತಿನಿಯರ ಬಂತದ ಇನ್ನು ಒಟ್ಟು ಮಲ್ತೊಂದಿತ್ತೇರು ಅಂಚನೆ ಆ ಆಟಿಡ ಬರ್ಪುನ ಅಂಚಿನ ಆ ಆಟಿಕಲಂಜ ಇಪ್ಪು ಹಳ್ಳಿದ ಜೋಕ್ಲೆಗೂ ಗೊತ್ತಿಪ್ಪು ಅಂಡ ಪೇಟೆದ ಜೋಕ್ಲೆಗೂ ಆಟಿಕಲಂಜ ಪಂಡ ನಮ್ಮ ಇನಿ ಟಿವಿಡ್ ಐಟ್ ನೆಟ್ಟಿಡು ತೂಪುನಂಚಿನ ಒಂಜಿ ಪರಿಸ್ಥಿತಿ ಇನಿ ಬತ್ತದುಂಡು ಒವ್ವೇ ಇಪ್ಪಡು ಇಂದು ಮಸ್ತ್ ಪಾತಿರ್ನಂಚಿನ ಒಂಜಿ ಸಮಯ ಅತ್ತಂದು ಯಾನ ತೆರಿಯೊಂದು ಈ ಫಿಲಮಿನ ಕಾಲೇಜಿಡ್ ನನಾಥ್ ಎಡ್ಡೆ ಕೆಲಸಗಳು ನನಾಥ್ ಎಡ್ಡೆ ಜೋಕುಲು ಸಾಧನೆ ಮಲ್ಪುನಂಚಿನ ಜೋಕುಲು ಬರಡು ಅಂಚನೆ ನಿಖಿಲು ಪೂರಿರ್ಲ ಈ ಒಂಜಿ ತುಳುನು ಮಾತಿರ್ಲ ಒರಿಪಾದ ತುಳು ಭಾಷೆನ ಹೆಚ್ಚಿನ ಪ್ರೋತ್ಸಾಹನ ಕೊರ್ಲೆ ಪಂಡದಕ್ಕೇನೊಂದು ಎನ್ನರಡು ಪಾತೆರನ್ನು ಮುಕ್ತಾಯ ಮಲ್ತೊಂತೊಲೆ ಜೈ ತುಳುನಾಡು ಇರ್ನ ಪೊರ್ಲುದ ಪಾತೆರಗ ಸೊಲ್ಮೆಲು ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ಕಜ್ಜದ ಗುರುಕರ್ಮಿನ ವಹಿಸವನ್ನ ನಮ್ಮ ಕಾಲೇಜದ ಪ್ರಾಚಾರ್ಯರು ಐನ ನನ್ನ ದುಂಬುಗು ಭಾನುಮತಿ ಶೆಟ್ಟಿ ಅಧ್ಯಕ್ಷರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಮೆರನ ಪಾತೆರಗಾದ ವೇದಿಕೆ ಸೊಲ್ಮೆಲು ವೇದಿಕೆ ಹಿಡಿತಿನ ಮಾತಾಗಣ್ಯರಿಗೂ ತೀರ್ಥಚಾವಡಿತಿನ ನಿಕಲಿಗೆ ಮಾತೆರೆಗ್ಲ ಪಂಡ ಎಂಕ್ ಈ ಜೋಕ್ಲೆನ್ ತೂನಗೊಂಡತೆ ಯಾನ್ ಪನ್ಪಿನಿ ಒಂಜೆ ನಮ್ಮ ಜೋಕ್ಲೆಗೆ ತೆರ್ಪಾಲೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರಲಿನ ಪಂದು ಅಂಚ ಇನಿತ ಒಂಜಿ ಕಜ್ಜ ಸಂತ ಫಿಲೋಮಿನಾ ಕಾಲೇಜ್ ತುಳು ಸಾಹಿತ್ಯ ಸಂಘ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ತುಳು ಮಹಾಸಭೆ ಪುತ್ತೂರು ಆಟಿದ ಲೇಸ್ ಬೊಕ್ಕ ಸೊಗಿಪು ದುನಿಪು ಅವಲ ನಮ್ಮ ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ಬೊಕ್ಕ ನಾನು ಪ್ರಶಾಂತ್ ರೈ ಅರೇನು ಗುರ್ತಾವಲ್ತೀನಿ ಓಲು ಗೊತ್ತುಂಡೆ ಎಂಕುಲು ಅಲಿಯನ್ಸ್ ಕಾಲೇಜ್ ಬೆಂಗಳೂರು ಜಾಲಾಟೊಡ್ದು ಯಕ್ಷಗಾನ ಮುಟ್ಟ ಪಂಡದು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಲೇಸನ್ ಮಲ್ದೇರು ಜೋಕುಲೆ ನಿಕುಲು ಇಲ್ಲಡು ತುಳು ಭಾಷೆನ ಪಾತಿರ್ಲಿ ಅದಾಗ ನಮ್ಮ ತುಳುತ್ತ ಒಂಜಿ ಆ ಮಣ್ಣದ ತುಳು ಅಪ್ಪೆನ ಮಣ್ಣದ ಭೂಮಿ ಅಪ್ಪೆನ ಮಣ್ಣದ ಆ ಒಂಜಿ ಕಮ್ಮೆನ ಗೊತ್ತಾಪುಂಡು ಅವೇನು ನಿಕುಲು ಇತ್ತೆ ಮಾತಿಲ್ಲ ಇಂಗ್ಲೀಷಿಡು ಬೋರ್ಡು ನಮಕ್ ವ್ಯವಹಾರಗೂ ಬೋರ್ಡು ಅಂಡ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಅವೇನು ದುಂಬುಕೊನೋಲೆ ಏನನ್ನು ಪಾತ್ರ ಇತ್ತು ಜಂಕ್ ಅಂಡಲ್ಲ ಏನನ್ನು ಪಾತ್ರೆ ಫನ್ನಿಕ್ ನಿಕಲೆಗ್ ಸೊಲ್ಮೆ ಸಂದಾವೆ ಒಂದು ವೇದಿಕೆ ಹೆಚ್ಚ ಪಾತಿರ್ನತ್ತು ಮೋಕಿಡು ನಿಕಲಿನ ಮಾತಿರ್ನ ಎದ್ಕೊಂಡು ಸೊಲ್ಮೆಲು ಭಾನುಮತಿ ಶೆಟ್ಟಿ ಇಂಬೆರೆಗೆ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ಕಜ್ಜದ ಗುರುಕಾರ್ಮಿನ ವಹಿಸವನ್ನ ನಮ್ಮ ಕಾಲೇಜದ ಪ್ರಾಚಾರ್ಯರು ಆಯ್ನ ರೆವರೆಂಡ್ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮೊಂತಿರು ಮೆರೆನ ಪಾತೆರಗಾದೆ ಚಾವಡಿ ತುಳು ಒಂತೊಂತೆ ಬರ್ಪುಂಡು
ಜಾಸ್ತಿ ಪಾತ್ರೆಗೆ ಬರ್ಪೂಜಿ. ಈಗ ನನ್ನ ತುಳು ಕೇಳಿ ಮಕ್ಕಳು ನೆಗಾಡೋದು ಬೇಡ, ಅದರಿಂದ ಕನ್ನಡದಲ್ಲೇ ಮಾತಾಡ್ತಾನೆ. ಭಾನುಮತಿ ಶೆಟ್ಟಿ ಅವರು ಮಾತಾಡಿದರು, ಜರ್ಮನಿಯಲ್ಲಿದ್ದರು ಅಂತ ಕೇಳಿದರು. ಸೊ ಅವರ ಹಾಗೆ ನಾನು ಸ್ವಲ್ಪ ತುಳು ಮಾತಾಡಲಿಕ್ಕೆ ಟ್ರೈ ಮಾಡಿದ್ದೆ, ಪ್ರಯತ್ನಿಸಿದ್ದೆ. ಅದಕ್ಕೆ ಯಾರೊಬ್ಬ ಹೇಳಿದ, ಇವನೆಂತ ಮಾರಾಯ ತುಳುವನ್ನು ಇಂಗ್ಲೀಷ್ ಮಾತಾಡಿದಾಗ ಮಾತಾಡ್ತೇನೆ ಅಂತೇಳಿ. ಅಂದು ಬಿಟ್ಟ ತುಳು ಆಮೇಲೆ ನಾನು ಟ್ರೈ ಮಾಡಲಿಲ್ಲ. ಕನ್ನಡದಲ್ಲಿ ನನ್ನ ಮನಸ್ಸಿನ ಭಾವನೆಗಳನ್ನು ತುಳುವಿನ ಬಗ್ಗೆ ನಿಮ್ಮ ಮುಂದೆ ಇಡಲು ನಾನು ಪ್ರಯತ್ನಿಸುತ್ತೇನೆ. ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ, ತುಳು ಸಾಹಿತ್ಯ ಸಂಘ ಹಾಗೂ ತುಳು ವರ್ಲ್ಡ್ ಫೌಂಡೇಶನ್ ಹಾಗೂ ತುಳುವ ಮಹಾಸಭೆ ಪುತ್ತೂರು ತಾಲೂಕು ಇವರೆಲ್ಲ ಸೇರಿ, ನಾವೆಲ್ಲ ಒಟ್ಟು ಸೇರಿ ಈ ಆಟಿದ ಲೇಸ್ ಎನ್ನುವಂತಹ ಪ್ರೋಗ್ರಾಮ್ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಕಾಲೇಜಿನ ವತಿಯಿಂದ ತಮಗೆಲ್ಲರಿಗೂ, ತುಳು ವರ್ಲ್ಡ್ ಫೌಂಡೇಶನ್ನ ಪದಾಧಿಕಾರಿಗಳಿಗೆ, ತುಳುವ ಮಹಾಸಭೆಯ ಪದಾಧಿಕಾರಿಗಳಿಗೆ ನಾನು ಆತ್ಮೀಯ ಸ್ವಾಗತವನ್ನು ಕೋರುತ್ತೇನೆ. ಡಾಕ್ಟರ್ ರಾಜೇಶ್ ಆಳ್ವಾರ್ ಅವರಿದ್ದಾರೆ, ಮನೋಹರ್ ರೈ ಮನವಳಿಕೆ ಅವರಿದ್ದಾರೆ, ವೇದವತಿ ರಾಜೇಶ್ ಇದ್ದಾರೆ, ಭಾನುಪತಿ ಶೆಟ್ಟಿ ಇದ್ದಾರೆ, ನಮ್ಮ ಮುಂದೆ ಇರುವಂಥ ಪ್ರೊಫೆಸರ್ ಭಾಸ್ಕರ್ ರಾಯ್ ಕುಕ್ಕುವಳ್ಳಿ ಮತ್ತು ಉಳಿದ ಗಣ್ಯರಿಗೆ ನಮಿಸುತ್ತಾ ಕಾಲೇಜಿನ ಬಗೆಗಿನ ಹಾಗೂ ಈ ಕಾರ್ಯಕ್ರಮದ ಬಗೆಗಿನ ನನ್ನ ಕೆಲವೊಂದು ವಿಚಾರಗಳನ್ನು ತಮ್ಮ ಮುಂದೆ ಇಡಲು ಬಯಸುತ್ತೇನೆ. ನಮ್ಮ ಕಾಲೇಜು ಯಾವತ್ತೂ ಸಂಸ್ಕೃತಿಗೆ ಹಾಗೂ ನಾಡಿನ ಆಚಾರ ವಿಚಾರಗಳಿಗೆ ಪ್ರತ್ಯೇಕವಾದಂತಹ ಮಹತ್ವವನ್ನು ನೀಡಿದೆ. ಇದನ್ನು ನಾನು ಹೇಳಲಿಕ್ಕೆ ಭಾಳ ಖುಷಿ ಪಡ್ತಾ ಇದ್ದೇನೆ. ಇಲ್ಲಿ ನೋಡಿ, ನಾವು ಬೆಳಿಗ್ಗೆ ಎದ್ದು ಕಾಲೇಜು ಪ್ರಾರಂಭಗೊಳಿಸುವಾಗ ಪ್ರಾರ್ಥನೆ ಮಾಡುತ್ತೇವೆ. ಆ ಪ್ರಾರ್ಥನೆಯನ್ನು ಮಾಡುವಾಗ ಎಲ್ಲರನ್ನೂ ಗಮನದಲ್ಲಿಟ್ಟುಕೊಂಡು ಇಟರ್ನಲ್ ವಿಸ್ಡಮ್, ಡೈನ್ ಟು ಸೈಂಡ್ ಎ ರೇ ಆಫ್ ಯುವರ್ ಲೈಟ್ ಟು ಇಲ್ಯುಮಿನ್ ಮೈ ಮೈಂಡ್ ಅಂತ ಹೇಳ್ತೇವೆ. ಅಂದರೆ ಈ ಕಾಲೇಜಿನಲ್ಲಿ ಎಲ್ಲ ಧರ್ಮದವರು ಇದ್ದಾರೆ, ಎಲ್ಲ ಧರ್ಮದವರಿಗೆ ಜಾಗ ಇದೆ, ಎಲ್ಲ ಸಂಸ್ಕೃತಿಗೆ ಸ್ವಾಗತ ಇದೆ. ಇದನ್ನು ನಾವು 68 ವರ್ಷಗಳಿಂದ ಗಮನದಲ್ಲಿ ಇಟ್ಕೊಂಡಿದ್ದೇವೆ. ಆದ್ದರಿಂದ ನಾನು ಪ್ರತ್ಯೇಕವಾಗಿ ಕ್ರೈಸ್ತ ಧರ್ಮಗುರು. ಎಂದಿಗೂ ಕೂಡ ವೇದಿಕೆಯಲ್ಲಿದ್ದಾಗ ನನ್ನ ಧರ್ಮದ ದೇವರ ಬಗ್ಗೆ ಅಥವಾ ಧಾರ್ಮಿಕ ಗ್ರಂಥದ ಬಗ್ಗೆ ಎಲ್ಲಿಯೂ ಕೂಡ ಉಲ್ಲೇಖ ಮಾಡಿಲ್ಲ. ಯಾಕಂತ ಹೇಳಿದರೆ, ಪ್ರತ್ಯೇಕವಾಗಿ ವೇದಿಕೆಯಲ್ಲಿದ್ದಾಗ ನಾನು ಏನು ತಿಳ್ಕೊಂಡಿದ್ದೇನೆ ಅಂತ ಹೇಳಿದರೆ, ಇದು ಎಲ್ಲರ ಕಾಲೇಜು, ಎಲ್ಲರಿಗೆ ಸಂಬಂಧಪಟ್ಟಂಥ ಕಾಲೇಜು. ಆದ್ದರಿಂದ ಎಲ್ಲ ಧಾರ್ಮಿಕ ವಿಚಾರಗಳನ್ನು ನಾವು ತೆಗೆದುಕೊಳ್ಳಬೇಕು, ಎಲ್ಲ ಸಂಸ್ಕೃತಿಗಳನ್ನು ಪೋಷಿಸಬೇಕು. ಆದ್ದರಿಂದ ನೋಡಿ, ಯಕ್ಷಕಲಾ ಕೇಂದ್ರ ಎನ್ನುವಂಥದ್ದನ್ನು ಪ್ರಾರಂಭಿಸಿದ್ದೆವು. ಒಂದಿನ ನಾವು ಒಂದು ಕಾರ್ಯಕ್ರಮಕ್ಕೆ, ಸ್ಪೋರ್ಟ್ಸ್ ಡೇ ಕಾರ್ಯಕ್ರಮಕ್ಕೆ ಈ ತಾಳಮದ್ದಳೆಯನ್ನು ಕರೆಸಿದ್ದೆವು. ಪ್ರಶಾಂತ್ ಇನ್ಚಾರ್ಜ್. ಅದಕ್ಕೆ ಆ ಸಂದರ್ಭದಲ್ಲಿ 2-3 ಹುಡುಗರು ಆ ತಾಳಮದ್ದಳೆಯಲ್ಲಿ ಚಂಡೆ ಬಾರಿಸುವವರು ನಮ್ಮವರು ಅಂತೇಳಿ ನನಗೆ ಗೊತ್ತಾಯಿತು. ಆದರೆ ಬೇರೆ ತಂಡದೊಂದಿಗೆ ತಾಳಮದ್ದಳೆಗೆ ನನಗೇನು ಸಮಸ್ಯೆ ಇಲ್ಲ, ಆಕ್ಷೇಪವಿಲ್ಲ. ಆದರೆ ನಮ್ಮ ಹುಡುಗರು ಬೇರೆ ಕಡೆ ಚಂಡೆಯನ್ನು ಬಾರಿಸುವುದು ಹೌದಂತಾದರೆ ನಮ್ಮ ಕಾಲೇಜಿನಲ್ಲಿ ಒಂದು ತಾಳಮದ್ದಳೆ ಯಾಕಿರಬಾರದು? 28ರಿಂದ 32 ಹುಡುಗರು ತಾಳಮದ್ದಳೆಯಲ್ಲಿದ್ದಾರೆ ನಮ್ಮಲ್ಲಿ. ಈಗ ನಿಮಗೇನಾದರೂ ಪ್ರೋಗ್ರಾಮ್ ಬೇಕಾದರೆ ತುಳು ವರ್ಲ್ಡ್ ಫೌಂಡೇಶನಿಗೆ ಮತ್ತು ತುಳುವ ಮಹಾಸಭೆಗೆ, ಮೇಡಮ್ ನಿಮ್ಮಲ್ಲಿ ಎಲ್ಲಿಯಾದರೂ ಪ್ರೋಗ್ರಾಮ್ ಇದ್ದರೆ ಚಂಡೆ ನಮ್ಮ ಹತ್ರ ಕೇಳಬೇಕು, ನಾವು ಸಪ್ಲೈ ಮಾಡ್ತೇವೆ. ಅದು ಫ್ರೀ ಅಲ್ಲ, ಚಾರ್ಜ್ ಮಾಡ್ತೇವೆ. ನೋಡಿ, ನಮ್ಮ ಕಾಲೇಜಿನಲ್ಲಿ ನೀವು ಬನ್ನಿ, ಪುರ್ಸೊತ್ತಿದ್ರೆ ಬನ್ನಿ. ಬಂದಾಗ ನೋಡಿ, ಸೋಮವಾರ ನಾಡಗೀತೆ, ಬುಧವಾರ ರಾಷ್ಟ್ರಗೀತೆ, ಶನಿವಾರ ನಾಡಗೀತೆ, ಗುರುವಾರ ನಾವು ಸಂವಿಧಾನದ ಪ್ರಿಯಾಂಬಲ್ ಪೀಠಿಗೆಯನ್ನು ಓದುತ್ತೇವೆ. ಇದೆಲ್ಲ ಯಾಕೆ ಮಾಡ್ತೇವೆ ಅಂತ ಹೇಳಿದರೆ, ನಮ್ಮ ಹುಡುಗರಿಗೆ, ನಮ್ಮ ವಿದ್ಯಾರ್ಥಿಗಳಿಗೆ ನಾಡಿನ ಬಗ್ಗೆ ಪ್ರೀತಿ ಬರಬೇಕು, ದೇಶದ ಬಗ್ಗೆ ಪ್ರೀತಿ ಇರಬೇಕು. ಇವತ್ತು ಬೆಳಿಗ್ಗೆ ನಾನು ಅಲ್ಲಿ ವಿಟ್ಲದಲ್ಲಿ ಹೋಗುವಂಥ ದಾರಿಯಲ್ಲಿ ಒಂದು ಜಾಗದಲ್ಲಿ ಗದ್ದೆಯಲ್ಲಿ ಒಂದು ದಿನ ಅಂತೇಳಿ ನಮ್ಮ ಆರ್ಟ್ಸ್ ಹುಡುಗರು, ಇವತ್ತು ಆರ್ಟ್ಸ್ ಹುಡುಗರು ಇಲ್ಲಿ ಇಲ್ಲ,
ಅಲ್ಲಿ ಗದ್ದೆಯಲ್ಲಿದ್ದಾರೆ, ಆಟ ಆಡ್ತಾ ಇದ್ದಾರೆ. ಅವರಿಗೆ ಹೇಳಿದ್ದು ನೋಡಿ, ಇದು ಬೇಕು, ಗದ್ದೆ ನಮಗೆ ಬೇಕು. ಗದ್ದೆಯಲ್ಲಿ ನಾವು ಗದ್ದೆ ಕೆಲಸ ಮಾಡಲಿಲ್ಲ, ಆದರೆ ಗದ್ದೆ ಇಲ್ಲದೆ ನಮ್ಮ ನಾಡು ಅಥವಾ ದೊಡ್ಡತನ ಇರುವುದಿಲ್ಲ. ಇಲ್ಲಿ ಮಾಸ್ಟರ್ ಇದ್ದಾರೆ, ಯಾರು ಎ ಐ ಮೆಷಿನ್ ಲರ್ನಿಂಗ್ ಕಲಿಸುವವರು, ಅವರು ಕಂಪ್ಯೂಟರ್ ಸೈನ್ಸ್ ವಿಭಾಗದ ಮುಖ್ಯಸ್ಥರು. ಅವರಿಗೆ ಹೇಳಿದ್ದೇನೆ ಬೆಳಿಗ್ಗೆ ಮಕ್ಕಳಿಗೆ, ನಿಮ್ಮಲ್ಲಿ ಅಡ್ಮಿಷನ್ ಬೇಕು, ನನಗೆ ಖುಷಿ ಪಡ್ತೇನೆ, ನಾನು ಪ್ರಾಂಶುಪಾಲ ಆದ್ದರಿಂದ ಎಷ್ಟು ಮಂದಿ ಜಾಸ್ತಿ BCAಗೆ ಬರ್ತಾರೆ ಅಷ್ಟು ಖುಷಿ ಕೊಡ್ತದೆ. ಅಲ್ಲಿ ಆಡಿಸಿ ನಮ್ಮ ಮಕ್ಕಳಿಗೆ ಹೇಳಿದ್ದೇನೆ, ನೋಡಿ AI ಮತ್ತು ML ಹೊಟ್ಟೆಗೆ ಊಟ ಕೊಡುವುದಿಲ್ಲ, ಗದ್ದೆಯಲ್ಲಿ ಕೆಲಸ ಮಾಡಿದರೆ ಮಾತ್ರ AI ಮತ್ತು MLಗೆ ಬೆಲೆ ಬರುವುದು ಅಂತೇಳಿ. ಇವು ಈ ಸಂಸ್ಕೃತಿ, ಭಾಷೆ, ಆಚಾರ ವಿಚಾರ. ಇವರು ನಮ್ಮ ರಾಜೇಶ್ ಆಳ್ವರವರು ಹೇಳಿದರು, ಈ ಆಟಿಯಲ್ಲಿ 16 ಬಗೆಯ ಊಟದ ಮಾಡ್ತಾ ಇದ್ದಾರೆ, ಭೋಜನ ಮಾಡ್ತಾರೆ. ಅಷ್ಟೇ ಅಲ್ಲ, ಏನು ದೇಹವನ್ನು ಒಂದು ಸುಸ್ತಿಗೆ ತರಲಿಕ್ಕೆ ಭಾಳ ಖುಷಿ ಆಯಿತು. ನನ್ನ ದೇಹ ಇಷ್ಟವರೆಗೆ ಸುಸ್ಥಿತಿಯಲ್ಲಿ ಇದ್ದೆ, ಜಾಸ್ತಿ ಸೈಜ್ ಬರಲಿಲ್ಲ ಇಷ್ಟವರೆಗೆ. ಆದ್ದರಿಂದ ಈ ಆಟಿದ ಲೇಸಿಗೆ ನೀವು ಎಲ್ಲರೂ ಒಟ್ಟು ಸೇರಿ ಒಂದು ಮಕ್ಕಳಿಗೆ ಕಲಿಸುವಂತಹ, ಮಕ್ಕಳ ಜ್ಞಾನವನ್ನು ವೃದ್ಧಿಸುವಂತಹ ಎಲ್ಲ ರೀತಿಯ ಬೆಳವಣಿಗೆ ನಮ್ಮ ಮಕ್ಕಳಿಗೆ ಸಿಗಬೇಕು ಎನ್ನುವಂಥದ್ದು ನಮ್ಮ ಆಸೆ. ತಾಳಮದ್ದಳೆ ಇದ್ದರೆ ತಾಳಮದ್ದಳೆ, ಯಕ್ಷಗಾನ ಇದ್ದರೆ ಯಕ್ಷಗಾನ, ತುಳು ಕಲಿಸುವುದಾದರೆ ತುಳು ಕಲಿಸುವಂಥದ್ದು, ತುಳು ಲಿಪಿಯ ಬಗ್ಗೆ ಕೂಡ ಅವರಿಗೆ ಜ್ಞಾನ ನೀಡುವಂಥದ್ದು ಎಲ್ಲವೂ ಬೇಕು. ನಮಗೆ ಹಿಂದೂ ಧರ್ಮ ಬೇಕು, ಮುಸ್ಲಿಂ ಧರ್ಮ ಬೇಕು, ಕ್ರೈಸ್ತ ಧರ್ಮ ಬೇಕು, ಬೌದ್ಧ ಧರ್ಮ ಬೇಕು, ಜೈನ ಧರ್ಮ ಬೇಕು, ಎಲ್ಲ ಧರ್ಮಗಳು ಬೇಕು, ಎಲ್ಲ ಆಚಾರ ವಿಚಾರಗಳು ಬೇಕು, ಎಲ್ಲ ಸಂಸ್ಕೃತಿಗಳು ಬೇಕು. ಯಾವಾಗ ನಾವು ಅಂತಹ ಮನೋಭಾವನೆಯಿಂದ ಮುಂದುವರಿಯುತ್ತೇವೆಯೋ ಆಗ ನಾವು ಒಳ್ಳೆಯ ದೇಶದ ನಾಗರಿಕರಾಗುತ್ತೇವೆ, ಒಳ್ಳೆಯ ಮನುಷ್ಯರಾಗುತ್ತೇವೆ. ನನಗಷ್ಟೇ, ಒಳ್ಳೆಯ ಮನುಷ್ಯರಾದರೆ ಖುಷಿಯಿಂದ ಬದುಕಿದರೆ ಅದೇ ನಮ್ಮ ಎಲ್ಲರ ಬದುಕಿನ ಮೂಲ ಉದ್ದೇಶ. ಅದು ಆಗಲಿ ಈ ಕಾಲೇಜಿನಲ್ಲಿ ನಮ್ಮ ಮಕ್ಕಳು ಸುದೃಢರಾಗಿ ಬೆಳೆಯಲಿ ಅಂತೇಳಿ ಆಶಿಸುತ್ತೇನೆ. ವೇದಾವತಿ ರಾಜೇಶ್ ಅವರು ಭಾಳ ಖುಷಿಯಿಂದ ಹೇಳಿದರು, ನಮ್ಮ ಮಗ ಹೀಗೆ ಇಲ್ಲಿ ಕಲ್ತವನು, MBA ಮಾಡಿದರೂ ಕೂಡ ಈಜಿನಲ್ಲಿ ಆತ ಸಾಧನೆಯನ್ನು ಮಾಡಿದ್ದಾನೆ, ಆ ಸಾಧನೆಯನ್ನು ಮುಂದುವರಿಸುತ್ತಾನೆ ಅಂತೇಳಿ. ಮೇಡಮ್, MBAಗೂ ಈಜಿಗೂ ಏನೂ ಸಂಬಂಧ ಇಲ್ಲ. ಎಲ್ಲವೂ ವಿದ್ಯೆ ಕಲಿತೆ ಬರಬೇಕಾಗಿಲ್ಲ. ವಿದ್ಯೆಯ ಹೊರತಾಗಿ ನಾವು ಏನನ್ನು ತೆಗೆದುಕೊಂಡಿದ್ದೇವೆಯೋ ಅಥವಾ ಏನನ್ನು ನಾವು ಗಳಿಸಿದ್ದೇವೆಯೋ ಅದರಲ್ಲಿ ಕೂಡ ಪ್ರಸಿದ್ಧರಾಗುವುದರಲ್ಲಿ ಯಾವುದೇ ತಪ್ಪಿಲ್ಲ. ಆದ್ದರಿಂದ ಎಲ್ಲ ಮಕ್ಕಳಿಗೂ, ಇಲ್ಲಿ ನೆರೆದಿರುವಂಥ ಎಲ್ಲ ಮಕ್ಕಳಿಗೂ, ನೆರೆದಿರುವಂಥ ಎಲ್ಲ ಪ್ರಾಧ್ಯಾಪಕರಿಗೂ ಹಾಗೂ ತುಳು ವರ್ಲ್ಡ್ ಫೌಂಡೇಶನ್ನಿನ ಹಾಗೂ ತುಳುವ ಮಹಾಸಭೆಯ ಎಲ್ಲ ಗಣ್ಯರಿಗೂ ಹೇಳುವ ಮಾತು, ನಾವೆಲ್ಲರೂ ಒಂದಾಗೋಣ, ಒಟ್ಟಿಗೆ ಸೇರಿ ನಾಡಿಗೆ ನಾವು ನಮ್ಮಿಂದ ಆದಷ್ಟು ದೇಣಿಗೆಯನ್ನು ನೀಡುವ. ನಾನು ಬೇಸಿಕಲಿ ಕೊಂಕಣಿ ಮಾತೃಭಾಷೆ ನಂದು, ಅದರ ಮೇಲೆ ಕನ್ನಡದಲ್ಲಿ MA ಮಾಡಿದ್ದೇನೆ. ಕನ್ನಡದ ಮೇಲೆ ವಿಪರೀತವಾದಂಥ ಮೋಹ ಇದೆ. ಹಾಗಂತ ಹೇಳಿ ತುಳುವಿನ ಬಗ್ಗೆ ಯಾವುದೇ ರೀತಿಯ ಕೀಳರಿಮೆ ನನಗಿಲ್ಲ. ತುಳು ಕೂಡ ಬೆಳೀಬೇಕು. ಸಾಧ್ಯ ಆದರೆ ನಾನು ಮಾತಾಡ್ತೇನೆ. ನಾನು ಮಾತಾಡಿದರೆ ಖಂಡಿತವಾಗಿ ಇಷ್ಟೆಲ್ಲ ಮಾತಾಡಬಲ್ಲೆ, ಆದರೆ ಅವ್ರು ನೆಗಾಡೋದು ಬೇಡ ಅಂತ ಹೇಳಿ, ಯಾಕಂದರೆ ಕಾದುಕೊಂಡು ಕೂಗ್ತಾ ಇದ್ದಾರೆ, ಪ್ರಾಂಶುಪಾಲರು ಮಾತಾಡಲಿಕ್ಕೆ ಬರ್ತಾ ಇದ್ದಾರೆ, ಅವರು ತುಳು ಹೇಗೆ ಮಾತಾಡ್ಬೋದು ಅಂಥೇಳಿ. ಆದ್ದರಿಂದ ಅವರು ನೆಗಾಡಲಿಕ್ಕೆ ಒಂದು ಚಾನ್ಸ್ ಕೊಡದೆ ಕನ್ನಡದಲ್ಲಿ ಮಾತಾಡಿದ್ದೇನೆ. ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ಮತ್ತೊಂದು ಬನ್ನಿ, ಈಗ ಒಂದೇ ಪ್ರೋಗ್ರಾಮ್ ಅಲ್ಲ, ಇದು ನಮ್ಮ ತುಳು ಸಂಘದ ಉದ್ಘಾಟನೆಯ ಕಾರ್ಯಕ್ರಮ. ಇದು ಪ್ರಶಾಂತ್, ಇದು ಮಾತ್ರ ಅಲ್ಲ, ವರ್ಷದಲ್ಲಿ ಅಟ್ಲೀಸ್ಟ್ ಮಿನಿಮಮ್ 3 ಪ್ರೋಗ್ರಾಮ್ಗಳು ನಿಮ್ಮಿಂದ ಆಗಬೇಕು. ನೀವು ಬನ್ನಿ, ಅವರಿಗೆ ಹೇಳಿ, ಒಟ್ಟು ಸೇರಿ ಚೆನ್ನಾಗಿ ಮಾಡಿ. ಇದನ್ನು ಹೇಳಿ ನಾನೆಲ್ಲರಿಗೂ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ನನ್ನ ಮಾತುಗಳನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡು. ಇರ್ನ ಪೊರ್ಲುದ ಪಾತೆರಗ ಸೊಲ್ಮೆಲು ಸಂದಾಯ್ತ ಮಂತೊಂದು ಕಜ್ಜದ ಕಡೆಕಾಗ್ ಸೇರಿಂಚಿ ಮಾತಿರಿಗ್ಲ ಸೊಲ್ಮೆಲು ಸಂದಾಯ್ತ ಮಲ್ಪೊಡು ಪಂದ್ ಅಕ್ಷತಾ ಬಿ ಮೆರಡಕ್ಕೇನೊಂದುಲ್ಲೆ. ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ, ತುಳು ಸಾಹಿತ್ಯ ಸಂಘ, ತುಳು ವರ್ಲ್ಡ್ ಫೌಂಡೇಶನ್ ಬೊಕ್ಕ ತುಳುವ ಮಹಾಸಭೆ ಸೇರಿಗೆಡೆ ನಡೆತಿನ ಆಟಿದ ಲೇಸ್ ತುಳು ಸಾಹಿತ್ಯ ಸುಗಿಪು ದುನಿಪು ಕಜ್ಜದ ಗುರುಕಾರ್ಮೆನು ವಯಸ್ಸೈನ ನಮ್ಮ ಕಾಲೇಜಿದ ಪ್ರಾಚಾರ್ಯರಾಯಿನ ವಂದನೀಯ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮೋಂತೆರು ಆರೆಗ್ ಎನ್ನ ಮೊಕ್ಕೆದ ಸೊಲ್ಮೇಲು.
ಇನ್ನಿತ ಕಾರ್ಯಕರ್ಜನು ಉದಿಪನ ಮಲ್ತಿನ ಡಾಕ್ಟರ್ ರಾಜೇಶ್ ಆಳ್ವ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಈರೆಗ್ಲ ಎನ್ನ ಉಡಲದಿಂಜಿನ ಸೊಲ್ಮೇಲು ನಮಿ ಲೇಸುಡು ಪಾಲ್ ಪಡೆಯಿನಾರು ಭಾನುಮತಿ ಶೆಟ್ಟಿ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲ್ ಈರೆಗ್ಲ ಎನ್ನ ಸೊಲ್ಮೇಲು ಇನ್ನಿತ ಕಜ್ಜದ ಬಿನ್ನೆರಾದು ಬತ್ತಿನ ತುಳುವ ಮಹಾಸಭೆ ಪುತ್ತೂರು ವಲಯದ ಸಂಚಾಲಕರು ಆಯಿನ ಮನೋಹರ್ ರೈ ಮನವಳಿಕೆ ಈರೆಗ್ಲ ಸೊಲ್ಮೇಲು ಅಂಚನೆ ಚಾವಡಿಡು ನನೊಂಜಿ ಬಿನ್ನೆರು ತುಳುವ ಮಹಾಸಭೆ ಪುತ್ತೂರು ಅಧ್ಯಕ್ಷರಾಯಿನ ವೇದಾವತಿ ರಾಜೇಶ್ ಈರೆಗ್ಲ ಸೊಲ್ಮೇಲು ನಮ್ಮ ಕಾಲೇಜಿದ ತುಳು ಸಾಹಿತ್ಯ ಸಂಘ ಸಂಯೋಜಕರಾಯಿನ ಪ್ರಶಾಂತ್ ರೈ ಈರೆಗ್ಲ ಸೊಲ್ಮೇಲು ಅಂಚನೆ ಇನಿತ ಆಟಿದ ಲೇಸುಡು ದುನಿಪು ನಡಪದ ಕೊರಿಪಿನ ಪ್ರೊಫೆಸರ್ ಭಾಸ್ಕರ್ ರಾಯ್ ಕುಕ್ಕುವಳ್ಳಿ ಈರೆಗ್ಲ ಸೊಲ್ಮೇಲು ಅಂಚನೆ ಇನಿತ ಸುಗಿಪು ನಡಪದ ಕೊರಿಪಿನ ಸೌಪರ್ಣಿಕ ಈರೆಗ್ಲ ಸೊಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೆ ಪರೀಕ್ಷಾಂಗ ವಿಭಾಗದ ಕುಲಸಚಿವರಾಯಿನ ಡಾಕ್ಟರ್ ವಿನಯ್ ಚಂದ್ರ ಸರ್ ಉಲ್ಲೇರು ಈರೆಗ್ಲ ಸೊಲ್ಮೇಲು ಅಂಚನೆ ಕಾಲೇಜಿದ ಆತ್ಮೀಯರಾಯಿನ ಪೊನ್ನಪ್ಪ ಸರ್ ಈರೆಗ್ಲ ಸೊಲ್ಮೇಲು ಇನ್ನಿತ ಆಟಿದ ಲೇಸಿಗೆ ಸೇರಿದಿನ ತುಳುವ ಮಹಾಸಭೆದ ಮಾತ ಬಿನ್ನೆರಿಗಿಲ್ಲ ಅಂಚನೆ ಕಾಲೇಜಿದ ಮಾತ ಅಧ್ಯಾಪಕ ವೃಂದದಕ್ಲೆಗಿಲ್ಲ ಬೊಕ್ಕ ಸೇರಿದಿನ ಮಾತ ಜೋಕ್ಲೆಗಿಲ್ಲ ಎನ್ನ ಉಡಲದಿಂಜಿನ ಸೊಲ್ಮೇಲು ನನದುಂಬುಗು 3/4 ಗಂಟೆ ತುಳು ಸಾಹಿತ್ಯದ ಸುಗಿಪು ದುನಿಪು ನಡಪ್ಯರುಂಡು ದುನಿಪು ಕೊರಿಯರೊಲ್ಲೆರು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಜಾನಪದ ವಿದ್ವಾಂಸರು ಸುಗಿಪು ಮನ್ಪೆರೊಲ್ಲೆರು ಸೌಪರ್ಣಿಕ ದ್ವಿತೀಯ MSc ಗಣಿತದ ವಿದ್ಯಾರ್ಥಿನಿ ಮದ್ದಳೆಡು ಪ್ರಮೋದ್ ಪ್ರಥಮ ವರ್ಷದ ಬಿಕಾಂ ವಿದ್ಯಾರ್ಥಿನಿ ನನದುಂಬುಗು ನಿಕ್ಲೆನ ಎದುರು ತುಳು ಸಾಹಿತ್ಯ ಸುಗಿಪು ದುನಿಪು ಕಾರ್ಯಕ್ರಮವನ್ನು ಮುಗಿಸಿಕೊಡ್ತಾರೆ. ಯಾರ್ದು ಸ್ಟೂಡೆಂಟ್ಸ್ ಕೂಡ ಕಾರ್ಯಕ್ರಮ ಪ್ರಾರಂಭ ಆದಮೇಲೆ ಮಾತಾಡಬೇಡಿ. ಹೊರಗೆ ಹೋಗೋದಿದ್ರು ಸಹ ಈಗಲೇ ಪರ್ಮಿಷನ್ ತಗೊಂಡು ಹೋಗಿ. ಪರ್ಮಿಷನ್ ಇಲ್ಲದ ಗುರುಗಣಾಧಿಪತಯೇ ನಮಃ. ನಂದ ಗೋಕುಲೊಡಿತ್ತಿಗೆ ಜೋಕುಲು ಎಲ್ಯ ಮಲ್ಲೆಂದ ದಿನ ಕೂಡೊಂದು ನಂದ ಗೋಕುಲೋಡಿತ್ತಿ ಜೋಕುಲು ಎಲ್ಯ ಮಲ್ಲೆಂದ ದಿನ ಕೂಡೊಂದು ಗೊಬ್ಬೊಂದು ಪುವೆರೆ ನಲಿತೊಂದು ತೆಲಿತೊಂದು ಗೊಬ್ಬೊಂದು ಪುವೆರೆ ನಲಿತೊಂದು
ಮನಸ್ಸಿಗೆ ಇರ್ಲೆ ಜಪ್ಪೆರಿಗಿಲ್ಲಡುಪ್ಪುವೆರು பகலிடு உணசுகு இருளே ஜப்பெரகில்லடுப்புவேரு புல்யானகனே பீதித சால்மரத்த நிரலிடு உப்புவேரு பகலிடு உணசுகு இருளே ஜப்பெரகில்லடு புல்யானகனே ಬೀದಿದ ಸಾಲ್ಮರತ ನೀರೆಲ್ಡ ಉಪ್ಪುವೆರು ನಂದ ಗೋಕುಲೊಡಿತ್ತಿ ಜೋಕುಲು ಎಲ್ಲ ಮಲ್ಲೆಂದ ದಿನ ಕೂಡೊಂದು ತುಳುವೆರ್ನ ಆಟಿ ಪಂಡ ದಾದಾ ಪಂಡದ ನಿಕ್ಲ ಮಾತ ಕೇಂಡರು ನಮ್ಮ ತುಳುನಾಡು ಆಟಿ ತಿಂಗಳು ಕರಿನ ಪೆಟ್ಟಿಗೆ ಒಂಜಿ ಸಾಲು ಸಾಲು ಪರ್ಬೋಲು ಬರ್ಪುಂಡು ಬೇತೆ ಬೇತೆ ಪರ್ಬೋಲು ಐಟು ದುಂಬತ್ತ ಬರ್ಪುನ ನಾಗರ ಪಂಚಮಿ ಐತೆ ಬೇರೆ ಬೇರೆಗೆ ಬರ್ಪುಣಂಚೆ ನಾವು ಓವು ಕೃಷ್ಣಾಷ್ಟಮಿ ಕಿಟ್ಟನ ಪರ್ಬ ಅಂತ ಅನ್ಪೆರೇಗೆ ವಿಟ್ಲ ಪಿಂಡಿ ಅನ್ಪಿರುದುಲೆ ಉಡುಪಿಟ್ಟು ವಿಟ್ಲ ಪಿಂಡಿ ನಡ್ಕೊಂಡು ವಿಟ್ಲ ಬಂಡ ವಿಟ್ಲ ಹತ್ತವು ನಮ್ಮ ವಿಠಲನ ಪಿಂಡಿ ವಿಠಲೆ ಬಂಡ ಕೃಷ್ಣನ ಕತೆ ಬಂಡ ಮಾತೆಲ್ಲ ಭಾರಿ ಇಷ್ಟ ಅವು ಇಲ್ಲೆಲ್ಲ ಪುಡಿ ಜೋಕ್ಲಡ್ದು ಬತ್ತಿ ನಾವು ಮಲ್ಲ ಪಿರಯದೆಂಗಿನಂಜಿನ ಪರಬೆರನಾಡೆಗೆ ಮುಟ್ಟಲ ಕೃಷ್ಣೆ ಬಂದ ಒಂಜಿ ಭಾರಿ ಒಂಜಿ ಅರ್ತಿದ ಪಿರ್ತಿದ ಪಾತ್ರ ಮಾತೆರೆಗಳ ಜೋಕ್ಲೆಗೆ ಜೋಕ್ಲಾತು ಮಲ್ಲಕ್ಲೆಗೆ ಮಲ್ಲಕ್ಲಾದು ಗುರುಕುಲಾದು ಬಹುಶಃ ಲೋಕಡು ಒಂಜಿ ಮಾಮಲ್ಲ ಒಂಜಿ ವ್ಯಕ್ತಿತ್ವ ಪುರಾಣಡು ಬರ್ಪುನಂಚಿನ ಒಂಜಿ ಪಾತ್ರ ಪಂಡ ಅವು ಕೃಷ್ಣನವು ಅಂಚಾದ ವ್ಯಾಸರ್ನಂಚಿನ ಮಹಾಮುನಿಕಲೇ ಪಂಡರಿ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಭಗವಂತೆ 10 ಅವತಾರಗಳೇನು ದೆಪ್ಪೇರು ಐಟ್ ಕೃಷ್ಣ ಅವತಾರ ಬಂದ್ಬಿಡ ಪೂರ್ಣಾವತಾರ ಮುಖ ಬೇತೆ ಮಾತ ಅವತಾರಗಳು ಅಂಶಾವತಾರ ಅಂಶಾಂಶ ಅವತಾರ ಆವೇಶ ಅವತಾರ ನಿಜ ಬೇತೆ ಬೇತೆ ಅವತಾರಗಳು ಬರ್ಕೊಂಡು ಸ್ವಯಂ ಭಗವಂತನೇ ವೈಕುಂಠನು ಬಿಡುದು ಭೂಲೋಕ ಬತ್ತಿನಂಚಿನ ಒಂಜಿ ಅವತಾರ ಇತ್ತಂಡ ಅವು ಕೃಷ್ಣ ಅವತಾರ ಅಂಚಾದ ಭಾಗವತುಡು ಹರಿವಂಶ ಪಂಪಿನಂಚಿನ ಒಂಜಿ ದಶಮಸ್ಕಂದ ಇಡೀ ಕೃಷ್ಣನ ಕತೆ ಬರ್ಕೊಂಡು ಮಹಾಭಾರತನು ಕುಮಾರವ್ಯಾಸ ಬರೆಯನ್ಲ ಆಯ್ ಬರೆಯನಾಗ ಆರಂಭಡು ಪನ್ಪೆ ತಿಳಿಯ ಹೇಳುವೆ ಕೃಷ್ಣ ಕಥೆಯನ್ನು ಇಳೆಯ ಜಾಣರು ಮೆಚ್ಚುವಂದದಿ ಎಂದು ಹಾಗೆ ಮಹಾಭಾರತ ಬಂಡು ಕೃಷ್ಣನ ಕತೆ ಅಂಚಾದ ಕೃಷ್ಣನ ವ್ಯಕ್ತಿತ್ವ ಓಡೆ ಮುಟ್ಟ ಬಂಡ ಒಂಜಿ ಎಲ್ಲ ಜೋಕ್ಲಾಡಿಗೆ ದಿಂಜ ಬುಲೆವು ಬುದ್ಧಿ ಅಂತ ಮಂತ ತೋಜಾಯಿನಾಯಿ ಎಡ್ಕಮಲ್ಲ ರಾಜಕಾರಿಣಿ ಆತಲ ತೋಜಾಯಿನಾಯಿ ವಿಶ್ವಗುರು ಆದಲ ಗೀತೋಪದೇಶ ಮಂತಿನಾಯಿ ಪಾಂಡವರಿಗೆ ಸಾರಥಿ ಆದ ಇಡೀ ಕುರುಕ್ಷೇತ್ರ ಯುದ್ಧ ಮಂತಿನಾಯಿ ಇಂಚ ಬೇತೆ ಬೇತೆ ಸ್ವರೂಪಡು ದಶಾವತಾರ ಇನ್ನು ಮಾತ್ರ ತೀರ ಸಾಧ್ಯ ಉಂಡು ಇನ್ನು ಪೂರ ತನ್ನ ವಿಶ್ವರೂಪಡು ಅರ್ಜುನಗೆ ತೋಜಾದೆ ಇಂಚಿತ್ತಿನ ಶ್ರೀಕೃಷ್ಣನ ಬಾಲಲೀಲೆದ ಕಥೆಯಿನಿ ಬಾಲಕಿಟ್ನನ ಜೋಕ್ಲಾಟಿಗೆದ ಒಂಜಿ ಲೀಲೆದ ಒಂಜಿ ಕಥೆಯನ್ನು ಮಾತ್ರ ನಿಗ್ಲಿಕ್ಕೆ ಪಂಡ್ರಕ್ಕೆ ಯಾನು ಬತ್ತು ಕೊಳುದೆ ಮಲ್ಪ ಒಂದು ವಿಶೇಷವಾದ ಪಂಡ ಕೃಷ್ಣೆ ಜನ್ಮ ಮಲ್ಪಣಿ ಆಯಿ ಮಧುರೆಡು ಹುಟ್ಟಿದ್ದು ಮಧುರೆ ಬೆಳೆದದ್ದು ಗೋಕುಲ ಜಲಕ್ರೀಡೆಯಾಡಿದ್ದು ಯಮುನಾ ತೀರ ಅಂದು ಬೊಕ್ಕ ರಡ್ಡಪ್ಪೆಲ್ನ ಮಗೆ ಪೆದುತ್ತಿನಿ ದೇವಕಿಂದ ಅಂಡ್ಲ ಸಾಂಕ್ದಿನಿ ನಂದಗೋಪನ ಬುಡಿದಿ ಆಯ್ನಂಚನೆ ಯಶೋದೆ ಅಂಚಾದು ಯಶೋದೆ ಆ ನಂದಗೋಕುಲುಡು ಕೃಷ್ಣನ ಬಾಲಲೀಲೆನ ಮಾತ್ರ ಭಾರಿ ಪೊರ್ಲುಡು ತುವಿನಾದು ಕಂಸೆ ಏಳು ಜೋಕ್ಲೆಲ್ಲ ಕೆರ್ಪಿ ಎನ್ಮೆನೆ ಬಾಲೆ ತತ್ತದ ಬೋದು ಅಲ್ಪ ಬುಳೆವುನಿ ಅಂಚಾದು ಅವು ಕಂಸನ ಒದಗಿ ಬೋಡದೆ ಪುಟ್ಟಿನಂಚಿನ ಬಾಲೆ ಬಣ್ಣದ ಮಾತ್ರೆಲ್ಲ ಗೊತ್ತುಂಡು ಐಕ್ಯ ಬೋಡದ ಈ ಕಂಸೆ ಬೇತೆ ಬೇತೆ ಪ್ರಯತ್ನ ಮಾಡ್ತದೆ ಕೃಷ್ಣನ ಮುಗಿಪೋಡು ಬಣ್ಣದ ಪ್ರಯತ್ನ ಮಾಡ್ತೊಂದುಳ್ಳೆ ಅವು ಕೃಷ್ಣದೇವರಿಗೆ ಗೊತ್ತುಂಡು ಆಂಡ ಜೋಕ್ಲಾಟಿಗೆ ಪೂಜರು ಆ ಒಂಜಿ ನಂದಗೋಕುಲುಡು ಕೃಷ್ಣೆ ವಾನೀತಿದ ಒಂಜಿ ಗೊಬ್ಬುನ ಮಾತ ಮಲ್ತೊಂದಿತ್ತೆ ಪನ್ಪುಣಂಚಿನ ಭಾಗ ಒಂದು ಜೋಕ್ಲಾಟಿಗೆ ಬಂಡ ಒರಿ ಹತ್ತು ಗೊಬ್ಬುನಿ ಜೋಕ್ಲಾಡಿ ಇಲ್ಲಿಯ ಮಲ್ಲೆ ಅಂದಿಜ್ಜಿ
ನಮ್ಮ ಜಾತಿ ನೀತಿ ಧರ್ಮ ಇಂಚವಂತ ಬತ್ತೀನಿ ಅವು ಮಲ್ಲಾಗಲು ಬುದ್ಧಿವಂತ ನಂಗೆ ಮಲ್ತೀನಿ ಎಲ್ಲೇ ಜೋಕುಲಿಗೆ ವಾ ರೀತಿದ ಭೇದ ಭಾವಲ ಇಜ್ಜಿ ಅವು ಪಾಪದಯಲ ಒಂಜೆ ಮಲ್ಲಯಲ ಒಂಜೆ ರಾಜನ ಮಗೆಲ ಒಂಜೆ ಮಂತ್ರಿನ ಮಗೆಲ ಒಂಜೆ ಅಂಚಾದ ನಂದ ಗೋಕುರುಡು ಮೆಗಲು ಗೊಬ್ಬೊಂದು ಉಪ್ಪನಾಗ ಮಾತಾ ನಮ್ಮನೆದ ಜೋಕುಲ್ಲ ಬರ್ತದೆ ಆಯನೊಟ್ಟಿಗೆ ಗೊಬ್ಬೊಂದಿತ್ತಗೆ ಇಂಚಿನ ಗೊಬ್ಬೊಂದಿತ್ತಿರ್ತಲೆ ಪೆತ್ತ ಪಿಲಿಗೊಬ್ಬೇರು ಕೈ ಕೈ ಪತದ ಕಟ್ಟೇರು ಕೋಟೆನ ಒತ್ತೆ ಕಾರಡ ಲಾಗಿ ಲಾಗಿದ ಕೋರಿ ಕಟ್ಟೇರು ಬಟ್ಟಲಿನ ಜಾಗಂಟೆ ಬೊಟ್ಟೇರು ಆಟ ನಲಿತೇರು ದರಿದಿನ ಹೊಟ್ಟೆ ಬಾಜನ ಕಣತ್ ಮದ್ದೊಲ್ಲಿ ಚೆಂಡೆ ಬೊಟ್ಟೇರು ಗೋಕುರುಡು ವಾಯಿಲ್ಲ ಪೊಂಡು ತುಂಡ ಜೋಕ್ಲಿಜ್ಜೇರು ಬಜಿ ವನಸ ಮಲ್ಪೆರ ಅಣ್ಣಗೆ ಮಾತ್ರ ಬರ್ತೀನಿ ರಾತ್ರಿ ಜಪ್ಪ್ಯಾರ ಅಣ್ಣಗೆ ಒಂಜಿ ಕಡಿಸದು ಬರ್ತೀನಿ 5 ಬುಕ್ ಆಕುಲೈನ ಊರು ದಮಿತ್ತೇವಲ್ಲ ಇದು ಓಲೋಲು ಅಡಕ ಉಂಡು ಓಲೋಲು ಪಡ್ಪು ಉಂಡು ಓಲೋಲು ಗುಡ್ಡೆ ಉಂಡು ಅಲ್ಪ ಪೂರ ಜೋಕುಲು ಬೇತೆ ಬೇತೆ ಇದ್ದ ಗೊಬ್ಬುಲೇನು ಗೊಬ್ಬು ಒಂದಿತ್ತೇರಿಗೆ ಎಂಚಿಂಚಿನ ಗೊಬ್ಬುಲು ಪೆತ್ತ ಗೊಬ್ಬುಗೆ ಪಿಲಿ ಗೊಬ್ಬುಗೆ ಅಂಚನೆ ಕೈ ಕೈ ಪತ್ತದ ಒರಿಯಗೊರಿ ಗುದ್ದುಬಾಡು ನಂಚಿನ ಪಲ್ಲಿ ಗೊಬ್ಬು ಒತ್ತೆ ಕಾಡು ಅಗನ್ನು ಬೋಪು ನಂಚಿನ ಗೊಬ್ಬು ಬುಕ್ಕ ಬಟ್ಟಲ್ನ ಬೊಟ್ಟುದು ಜಾಂಗಂಟೆನ ಮಂದ ಬೊಟ್ಟುದು ಒಂಜಿ ಪದವನ್ಪಿ ನಂಚಿನ ಗೊಬ್ಬು ಹೊಟ್ಟೆ ಬಾಜನ ಕಣದ ಇಟ್ಟು ಮದ್ದೊಲಿ ಮಲ್ತದ ಗೊಬ್ಬು ನಂಚಿನ ಗೊಬ್ಬು ಸಾಮಾನ್ಯವಾದ ಎಲ್ಲಿ ಒಪ್ಪನಗ ಹಳ್ಳಿಗಿಲಟ್ಟು ಮಾತ ಜೋಕುಲು ವಾನಮ್ಮನಿಡು ಗೊಬ್ಬುವಿರ ಅಂಚಿತ್ತಿನ ಗೊಬ್ಬುಲಿನ ಮಾತ ಆ ನಂದಗೋಕುರುಡಿತು ನಂಚಿನ ಗೋಪಾಲಕೇರು ಪೂರ ಅಗ್ಲ ಜೋಕುಲು ಗೊಬ್ಬೊಂದಿತ್ತೇರಿಗೆ ಆ ಗೋಪಾಲಕೇರು ಮಾತ ಒರಿ ತೈನಾತಿತ್ತಿ ಗುರ್ಕಾರೈತೆ ಏರಯೇ ಊರ ಜೋಕುಲೆಗಿ ಊರ ಜೋಗ್ಲೆಗ ಕರಿಯ ಕಿಟ್ಟನೆ ಮಲ್ಲ ಗುರ್ಕಾರೆ ಬೆಂಜನ ಪೇರ್ದರಾವುದ ಮಲ್ಲ ಲೂಟಿದ ನೇರ ಸರ್ದಾರೆ ಬೆಂಜನ ಪೇರ್ದರಾವುದ ಮಲ್ಲ ಲೂಟಿದ ನೆಲ್ಯ ಸರ್ದಾರೆ ಕಿರಿಯರಲ್ಲ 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 ಕಿಟ್ನನ ಪಿರಿತಿ ಮಲ್ಪುವೆರು ಜೋಕುಲು ಸರ್ವೇರಲ್ಲ ಜೋಕುಲು ಸರ್ವೇರಲ್ಲ ಸಿರಿಕಿ ನ ಪಾತೆರ ದಂಚ நடப்புவேறு ಜೋಕುಲು ಸರ್ವೇರು ಲಾಸಿರ್ ಕಿಟ್ನ ಪಾತೆರ ದಂಚ நடப்புவேறு ಊರ ಜೋಗ್ಲೆಗ ಕರಿಯೇ ಕಿಟ್ನೆ ಮಲ್ಲ
ಪಂಡ ಅವನಿ ಗೊಲ್ಲೆರನ ಕೇರಿ ಗೊಲ್ಲೆರ ಪಂಡ ಕೈಕಂಜಿ ಮೇಪುನಗಳು ಲೆಕ್ಕ ಅಕ್ಲ ಉದ್ಯೋಗದಾದ ಪಂಡ ಕೈಕಂಜಿ ಸಾಂಕುನಿ ಪೆತ್ತಲಿನ ಬೊರಿಪಿನಿ ಐಟು ತಿಕ್ಕುನಂಚಿನ ಆ ಪೇರ್ಡ್ ಬೆಂಜನ ನೆಯ್ಯ ಮತ ಮಲ್ಪಿನಿ ಅವೇನು ಮಾತ ಮಧುರೆಗೆ ಕೊಂಡದು ಮಾರುನಿ ಅಂಚದ ಪಗೆಲಿ ಇಲ್ಲಲ್ಲಿ ಏರ್ಲ ಪೂಜೆರು ಪುಂಜನಗಲ್ಲ ಕಡ್ಯ ಪೇರ್ನ ಪತ್ತೊಂದು ಮಾರ್ಕೆಟಿಗೆ ಕೊಂಡುಪೇರು ಮಧುರೆಡು ನಡಪೇರು ಅಲ್ಪ ಕಂಸೆ ಅಧಿಕಾರಿ ಅಂಚಾದು ಇಲ್ಲಲು ಅಪ್ಪೆಮ್ಮೆ ಇಜ್ಜಂತಿನ ಪುರ್ತುಡು ಜೋಕುಲಿದಾದ ಕೆಲಸ ಬೀದಿಲೆಡು ಗೊಬ್ಬುನಿ ಅತ್ತನ ಇಲ್ಲ ಬರಿಡಿತಿನ ಬಿತ್ತುಲ್ಲ ಗೊಬ್ಬುಲ್ನೆ ಗೊಬ್ಬುನ ಒಂಜಿ ರಡ್ಡು ಗೊಬ್ಬು ಅತ್ತು ಕೋಲಾಟ ಆದುಪ್ಪು ಕಣ್ಣು ಮುಚ್ಚಾಲೆ ಆದುಪ್ಪು ಬೊಕ್ಕ ಟೊಂಕ ಬಾಡ್ನು ಆದುಪ್ಪು ಒಲಿ ಬಂಡಿತದು ಉಚ್ಚಿರಣ್ಣು ತಯಾರು ಮಾಡ್ನು ಆದುಪ್ಪು ಗುಡ್ಡೆಡು ಪೋದು ಬೊಬ್ಬೆ ಪಾಡ್ನು ಆದುಪ್ಪು ಒಲಿತ ಗಿರಿಗಿಟಿ ಮಲ್ಪಣ ಆದುಪ್ಪು ಇಂಚಿತ್ತಿನ ಬೇತೆ ರೀತಿಯ ಗೊಬ್ಬುಲೇನು ಪೂರ ಗೊಬ್ಬು ಹೊಂದಿತ್ತೇರು ಈ ಹಳ್ಳಿದ ಗೊಬ್ಬುಲು ನಮ್ಮ ಪನ್ಪತ್ತ ಅವು ಮಾತ ದುಂಬು ಲಗೋರಿ ಆವಡು ಕುಟ್ಟಿದೊಣ್ಣೆ ಆವಡು ಒಂದು ಮಾತ ದುಂಬು ಎಲ್ಲಿಯೋ ಪುನಗ ಹಳ್ಳಿದಾಗ ಮಾತ ಗೊಬ್ಬು ಹೊಂದಿತ್ತು ಅಂಚಿನ ಗೊಬ್ಬುಲು ಹಳ್ಳಿದ ಗೊಬ್ಬುಲು ಈ ಗೊಬ್ಬುಲೇನು ಮಾತ ಅದು ಮಂದಾರ ಕೇಶವ ಭಟ್ರು ಬರೆಯಿನಂಚಿನ ಒಂಜಿ ಕಾವ್ಯ ಒಂದು ನೆತ್ತು ಬೀರದ ಬೋಲ್ಪು ನೆತ್ತ ಹೋದರು ಬೀರ ಪಂಡ ಬೀರ್ಯ ಪಂಡ ಬುಲೆ ಒಂದು ಅರ್ಥ ಲೂಟಿ ಐತ ಗೊಬ್ಬು ಐತ ಬೊಲ್ಪು ಪಂಡ ಕೃಷ್ಣೆ ಅಂಚ ಅದು ಮಂದಾರ ಕೇಶವ ಭಟ್ರು ದಾದ ಮಲ್ತೇರು ಪಂಡ ನಮ್ಮ ಹಳ್ಳಿಲೆಡು ಆ ನಮನೆದ ಜೋಕುಲ್ನ ಗೊಬ್ಬಾಟಿಗೆ ಉಂಡ ಅವೇನು ಮಾತ ಗೋಕುಲದಗಳು ಗೊಬ್ಬು ಹೊಂದುತ್ತೇರು ಪನ್ಪಣೇನು ಮುಲ್ಪ ಆರ್ನ ಅನುಭವದ ಮಿತ್ತು ಬರೀತೇರು ಅಂಚ ಮೆಕ್ಕಲೆ ಪೂರ ಅವರಿಗೆ ಗುರ್ಕಾರೆ ಏರು ಪಂಡ ಅವು ಕೃಷ್ಣೆ ಪಂಡ ಮಾತೆಗಳ ಪ್ರೀತಿ ಎಲ್ಲಕ್ಲೆ ಮಲ್ಲಕ್ಲೆ ಮಾತ ಕೃಷ್ಣೆ ಪಂಡ ಪ್ರೀತಿ ಬುಕ್ಕೊಂಜಿ ರಾಜನ ಮಗೆಲ ನಂದರಾಜೆ ಪಂಡ ಅಕ್ಲೆ ಮಾತ ಗುರ್ಕಾರೆ ಆಯನ ಮಗೆ ಆಯ ನಿರ್ಧಾರ ಕೃಷ್ಣ ಎಲ್ಲ ಬಲರಾಮೆಲಾಗಲು ಒಟ್ಟಿಗೆ ಬಳತನಾಗಲು ರೋಹಿಣಿಯ ಮಗೆ ಬಲರಾಮೆ ಅಣ್ಣೆ ಮೆಗಿ ಹಾಕಲು ವಸುದೇವನ ನನೊಂಜಿ ಬಿಡಿದ್ದಿ ರೋಹಿಣಿ ಪಂಡದು ಅಂಚ ಅದಕ್ಲೆ ಪಲ ಒಟ್ಟಿಗೆ ಒಪ್ಪುನಿ ಕೃಷ್ಣೆ ಮಾತಿನ ಗುರ್ಕಾರೆ ಆಯ ಪಂಡಿಲಕ ಮೇಕಲು ಕೇನೊಂದಿತ್ತೇರು ಮಾತೆಲ್ಲ ಆಯನ ಪ್ರೀತಿ ಮಲ್ತೊಂದಿತ್ತೇರು ಇಂಚ ದಿನೋಲ ಮೆಕ್ಕಲ್ನ ಜೋಕುಲಾಟಿಗೆದ ಗೊಬ್ಬರು ಪೂರ ಆ ಒಂಜಿ ಗೋಕುಲದ ಬೀದಿಡು ನಡತೋದಿಪ್ಪನಾಗ ಒಂಜಿ ದಿನ ಮಮಲ್ಲ ಒಂಜಿ ಘಟನೆ ನಡತನಿಗೆ ಹೌದಾದ ಪಂಡ ಮಲ್ಲ ಒಂಜಿ ಗಾಳಿ ಬೀಜೊಂದು ರುಮು ಬಟ್ಟೊಂದು ಬತ್ತನಿಗೆ ಹೌದಾದ ಅಂದ್ರೆ ಮಾತ ಅಜಪ್ಪ ಆದುಕೊಂಡು ಅಪ್ಪಗ ಮಲ್ಲ ಮಾರಿದ ಲೆಕ್ಕ ಈ ಸುಳ್ಳಿ ಗಾಳಿ ಬೀಜುಂಡೆ ಪತ್ತದೆ ಗೊಲ್ಲ ಜೋಕುಲು ಗೊಬ್ಬು ನಕಲೇನೆ ಸುತ್ತ ತಿರ್ಗಾಂಡು ಬತ್ತದ ಸುಳಿ ಗಾಳಿ ಕೃಷ್ಣನ ಸುತ್ತ ತಿರುಗಂಡೆ ತಿರುಗುನ ಸುತ್ತು ಎಲ್ಲ ಒಂದು ಗಿಟ್ನನೆ ಪತಗದೆ ತುಂಡು ಭಾರಿ ಮಲ್ಲ ಒಂಜಿ ಆಚರಣೆ ನಡತಂಡು ದಾದ ಪಂಡ ಹೊರೋಡ್ದೋರ ಗಾಳಿ ರುಮು ಗಟ್ಟದ ಗಾಳಿ ಬತ್ತಂಡು ಗಾಳಿ ಬೀಜನವು ಸಹಜನೇ ಆಂಡ ಈ ನಮನದ ಗಾಲಿನ ಗೋಕುಲೋಡು ಈತಿನಡ ಬತ್ತಿನ ಎಲ್ಲ ತೂತಿಜೇರು ಒಂದು ದಾದಪ್ಪ ಅಂದ ಪಂಡದ ಮಾತಾಡಲ ಒಂಜಿ ಅಜಪ್ಪ ಅಂಡಿಗೆ ಆ ಗಾಳಿ ಒಡೆ ಮುಟ್ಟ ಪಂಡ ಈ ಜೋಕುಲ್ನ ನಡುಡು ಒಂಜಿ ಸುಳಿಗಾಲಿ ಆದ ಬೀಜದು ಒರಿ ತಾಂಟು ಲೆಕ್ಕ ಮಲ್ತಂಡು ಮಾತೆರೆಗಳ ಉಂತ್ಯರ ಆಪುಜಿ ಆ ರೀತಿದು ಸಮತೋಲನ ತತ್ತದು ಬೂರು ಅಂಚಿನ ಸ್ಥಿತಿ ನಾಡು ಜೋಕುಲ ಒಂಜಿ ಗಾಲಿಡು ಅಂಚಿ ರಾವೊಂದು ಪೋಪುನ ಅಂಚಿನ ಸ್ಥಿತಿನ ತೋಜುಲ ಕಂಚ ಬತ್ತಂಡು ಬೊಕ್ಕ ಧೂಳು ರಟ್ಟದು ಒರಿಯನ ಮೋನೆಲ್ಲ ತೋಜಂದಿಜ್ಜಂಡಿಗೆ ಆ ನಮೂನೆದ ಧೂಳು ದಿಂಜಿನಂಚಿನ ಗಾಲಿ ಬೀಜಿನಾಗ ಮೇಕ್ಲೆಗೆ ಮಾತ ಫೋಡಿಗೆ ಅಂಟ ಜೋಕ್ಲೆಗೆ ಇಲ್ಲ ಏರ್ಲಜ್ಜೇರು ಮೇಕ್ಲೆಗೆ ಫೋಡಿಗೆ ಅದು ಮಾತೆಲ್ಲ ಕೃಷ್ಣ ಅದು ಅಂಡಿ ಆತು ಹೊರತು ಆ ಗಾಳಿ ದಾನ ಮಲ್ತಂಡು ಸೀದಾ ಕೃಷ್ಣನ ಸುತ್ತ ಬತ್ತು ತಿರುಗಂಡಿಗೆ ಕೃಷ್ಣನ ಬತ್ತ ತಿರುಗುದು ಕೃಷ್ಣನ ಆಡೆಗೆ ಮಿತ್ತು ಬರ್ತದ್ದು ಒಟ್ಟಿಗೆ ಗಾಳಿ ಛೇ ನೋಡಿ ಗಾಳಿ ಈ ನಮ್ಮನೆ ದಾದಪ್ಪ ಮಾನ್ಪುಣಿ ಪಂಡ ನಿಜವಾದ ಒಂದು ದಾದ ಸಂಗತಿ ಪಂಡ ಕೃಷ್ಣೇ ನಂದಗೋಕುರುಡು ಬುಳೆ ಒಂದು ಉಳ್ಳೆ ನಾನಾಗ ದುಂಬೆ ಆಕಾಶವಾಣಿ ಬರ್ತದ ಇಂಚಿನ ಎನ್ಮನೆ ಗರ್ಭ ದೇವಕಿನ ಆ ಬಾಲೆ ನಿನ್ನ ಕೆರ್ಪುಂಡು ಜಾಗ್ರತೆ ಮಲ್ತೊಲ್ಲ ಕಂಸ ಅಂತ ಪಂಡದು ಗಗನವಾಣಿ ಅಕ್ಕಸೋಟ ಧ್ವನಿ ಬಂತಡು ಅಂಚಾದು ಈ ದೇವಕಿ ಪುಟ್ಟನಂಚಿನ ಮಾತಾ ಜೋಕ್ಲಿನ ಕೇರು ಒಂದು ಪೋಯಿನಿ ಕಂಸೆ ಅಣ್ಣ ಎನ್ಮನೆದ ಈ ಗರ್ಭ ಅವು ಐಕ್ಯಪಾಡಾದೇ ಪೋದು ನಂದ ಗೋಕುರುಡು ಬುಲಿಪುಣಿ ಅವು ಗೊತ್ತಾಂಡ ಇದು ಬುಕ್ಕ ಅವರಿ ಬಚಾವತಿ ಪಂಡದು ಅಂಚಾದು ಕಂಸೆ ಆಯನ ಬೇತೆ ಬೇತೆ ಜನಕ್ಕಲೇನು
ಕೃಷ್ಣನ ಕೆರಿಯರ ಬೋಡದು ಕಡಪುಡ್ವಿ ಕಂಸನ ಜನಕುಲು ಏನು ಬಂಡ ಪುರ ರಕ್ಕಸೇರು ಆ ರಕ್ಕಸೇರು ಬೇತೆ ಬೇತೆ ರೂಪೋಡು ಪೋದು ಆ ಕೃಷ್ಣನ ಬರ್ಪಿಲಕ ಮಾಲ್ತದ ಯಾರು ಕೆರುಡು ಬಂಡದು ಪ್ರಯತ್ನ ಮಾಲ್ತೊಂದು ಉಪ್ಪೇರು ಐಟು ವರ್ತಿ ಕಂಸನ ಮೆಗ್ದಿ ಒಳ್ಳಿಲ್ಲ ಅದು ಪೂತನಿ ನೆಕ್ ದುಂಬದ ಕತೆ ಅವು ಆತನು ಅಲ್ಲಿಗೆ ಮಯಾಣದ ಗೊಂಬೆ ಬಂಡದು ಬುದರ್ ಗೊತ್ತೇನೆ ನಮ್ಮ ಮಂದಾರ ಕೇಶವ ಭಟ್ರು ಆಳು ಎಡ್ಡೆ ಪೊಣ್ಣ ಜಗಡೆಜ ಓದಿ ಪೊಣ್ಣನ ಏಸೊಡು ಪೋದು ಅಲ್ಪ ಇದ್ದರಂಚಿನ ನಂದಗೋಡಿ ಎಲ್ಲಿ ಜೋಕಲಿಗೆ ಮಾತ ಪೋದು ಮಂಗಟ್ಟಾದು ಮಾನಾದು ಅಕ್ಲಿಗೆ ಪೇರು ಕೊರ್ದು ಅಕ್ಲಿಗೆ ನಾಡೆ ಬಿಡ್ದು ಬುಕ್ಕೊಂಜಿ ಕಡೆ ಹೋಗ್ಬಿಡು ಪೇರು ಬರ್ದು ಅಂತೆ ಅಂಚನೆ ಸಯನದಲ್ಲೇ ಕಾತನು ಬುಕ್ಕ ಬಾಲೆ ಸರಿ ಆಪಣ ಮಾಡಿದ್ದು ಬುಕ್ಕೊಂಜಿಲಡೆ ಹೋಗ್ಬಿನಿ ಇಂಥ ಮಾತಾ ಇಲ್ಲಡೆಲ್ಲ ಪೇರು ಪೇರು ಬರ್ಪದು ಮಾತಾ ಜೋಕಲಿನ ಜಪ್ಪುಡಾತ ಕೇಳಿಗಾಲು ಯಶೋಧ ನಾಡಿಗೆ ಬತ್ತು ಕೃಷ್ಣನ ಪೇರು ಕೊರಿಯರ ಪೋಪದು ಆಡ ಕೃಷ್ಣೆ ಅಲ್ಲ ಇಡೀ ನೆತ್ತೆರನೇ ಹೋಯ್ತದು ಆ ಪೂತನಿ ಅಲ್ಲಿ ನಿಜವಾದ ರಕ್ಕಸಿನ ರೂಪ ತಾಳದು ಅಲ್ಲಿ ಸೈಪುನಂಜನ ಘಟನೆ ನಡತಂದು ಅಂಚಂತ ಮಕ್ಕಳು ಬಾರಿ ಜಾಗೃತಿ ಇಡಲೇರು ಕಡಪುಟ್ಟಂಚಿನ ವಾ ರಕ್ಕಸೆಲ್ಲ ಬದುಕದ ವೈದ್ಯರು ಕೃಷ್ಣೆ ಬದುಕದೆ ಎಂದು ಬಂದು ತೆರೆದು ಈ ಸರ್ತಿ ವಾತಾಸುರೇ ಪಂಪಿನಂಚಿನ ಒಂಜಿ ರಕ್ಕಸನ ಕಡಪುಡ್ತೀನಿ ಆ ವಾತಾಸುರೇ ಗಾಳಿದ ರೂಪಡು ಬತ್ತದು ಕೃಷ್ಣನ ಪತ್ತೊಂದು ಮಿತ್ರಪಾಯಗೆ ಆ ಪೊರ್ತುಗೂ ಕೃಷ್ಣನ ಬುಡ್ಜಿ ಆಯೆ ಗಾಳಿಗೆ ಗುದ್ದಿಯರ ಶುರು ಮಾಡ್ತಿ ಗಾಳಿ ಗುದ್ದಿನ ಸೀದಾ ಆ ರಕ್ಕಸಕ್ಕೆ ಬಿಡು ಆ ರಕ್ಕಸನ ರೂಪವನ್ನು ತಾಲಿಯಗೆ ಕೃಷ್ಣ ಆಯನ ಮಂಜಿನ ಬಿದ್ದು ಒಂದದು ಆಯನ ತರೆನ ಹಾಕದು ಆಯನ ಬಂಜಿಗೆ ಹಾಕದು ನೆತ್ತೆರ ಕಕ್ಕಾದ ಈ ಸೈಪಿಲೆ ಕಮಲ್ತೆಗೆ ಭಾರಿ ಆಶೀರ್ವಾಡು ಗುರುದಾಗಲೇ ಮಾತ ದಪ್ಪದ ಬುರ್ತು ನಂಜಿ ಪುಣ ರಕ್ಕಸನ ಬುದ್ಧ ಉಲ್ಪಡ್ದಿಂಜಿ ಬತ್ತಿದಿನಿ ಗಾಲಿ ಅಂಡ ಇತ್ತೆ ಬುರ್ದಿನಿ ನೆತ್ತೆರ ರಟ್ಟು ನಂಜನ ಒಂಜಿ ರಕ್ಕಸನ ಪುಣ ಬುಕ್ಕ ಗೊತ್ತಾಂಡು ಏನೋ ರಕ್ಕಸೆ ಬೈದಿನಿ ಅಂಡ ಕೃಷ್ಣೆ ಗುದ್ದುದಾಯ ಬೂರ್ನಾಗ ಬುಕ್ಕ ಬಾಕಿದ ಜೋಕುಲ್ಲ ಅಂತ ಕಲ್ಲು ದಕ್ಕೆ ಶುರು ಮಾಡ್ತೀರಿಗೆ ಆಗಲಿಲ್ಲ ಧೈರ್ಯ ಬರ್ತಾರೆ ಕೃಷ್ಣೆ ಉಲ್ಲೆತ್ತ ಅಂಚ ಮಾತೆಲ್ಲ ಸೇರಿದು ರಕ್ಕಸರ ಕಿರಿಯರು ಹೊಂಡದ್ದು ಪ್ರಚಾರ ಕೃಷ್ಣೆ ಉರಿಯ ಕಿರಿಯದು ಹೊಂಡದ್ದು ಆಗ ಮಾತ್ರ ಗೊತ್ತು ಅಂಚ ಅದು ಊರ್ದ ಜನಕುಲು ಮಾತ್ರ ಬರ್ತದೆ ಜೋಕ್ಲಿಗೆ ಮಾತ್ರ ಸಮಾಧಾನ ಹೊಂಡ ತಕ್ಲಿನಿ ಇಲ್ಲಡೆಯಲ್ಲಿ ತಂದು ಪೋಯರಿಗೆ ಅಂಚನೆ ಮೋಕೆ ಪಾತಿರೋಡು ಆ ಯಶೋದೆಲ್ಲ ಕೃಷ್ಣನ ಮಾನವಳು ಮೋಕೆ ಪಾತಿರದ ಯಶೋದೆ ಮಗಕ್ ಕೊರಿಯಾಳು ತಿನಿಯರೆ ಜೋಕಿ ಪೋವಂಡ ಗೊಂಗೆ ಅವಳುಳ್ಳೆಂದು ಪಂಡಾಳು ಇತ್ತೆ ಮೂಳುಲ್ಲಿ ಒಂಜಿಗಳಿಗೆ ಚಾವಡಿಡುತ್ತೀ ಅಂಚಿತೂ ನಗ ಅಡ್ಪಿನ ಅದಿಟುಳ್ಳೆ ಮಿತ್ತು ಇತ್ತಿನೆ ನೊಯ್ತು ಪಾಡುವೆ ತೀರ್ಥ ಎಕ್ಕಲ್ದು ಅಂಚನೆ ಮಿತ್ತು ತೆರ್ತದು ದೀಪಿ ತೀರ್ತಿ ತಿನನು ಕೈಪತದು ಕೃಷ್ಣೇ ಯಶೋದೆ ಪಂಡಳು ಗಾಳಿದ ರೂಪೋಡು ಬಂತಿನಂಚಿನ ರಕ್ಕಸೆ ಸೈತು ಪೋಯೆ ಐ ಸೈತಿನೋ ಮಾತ್ರೆಗಳ ಕೊಸಿಯಾಂಡು ಅಂಡ ಆಯಟ ಗುದ್ದಾಟ ಮಂತನಂಚಿನ ಜೋಕುಲ ಪರಿಸ್ಥಿತಿ ಬಂದು ಅಪ್ಪ ಮಗ ಬಾರಿ ಪೋಡಿಗೆ ಅಚ್ಚಂದ ಮಾತೆಲ್ಲ ಅಕ್ಲಕ್ಲ ಜೋಕುಲಿ ನಾಡೊಂದು ಬತ್ತೇರು ಇಲ್ಲಗಲೆ ತಂದು ಹೋದಾಗ್ಲಿಕ್ಕೆ ಧೈರ್ಯ ಬಂಡೇರು ಆಗ್ಲಿಗೆ ಪೋಡಿಯರ ಬಲ್ಲಿ ಬಂಡದ ಕೆಲವು ಜನಕ್ಕೂ ಮಂತ ಸಪ್ಪುಲ ಬಾಡಿಯರಿಗೆ ಚಿನ್ನೆಲ್ಲ ಮಾತ್ರೆ ಗುರಿಯರು ಸಮಾಧಾನ ಮಾಡ್ತೇರು ಎಡ್ಡೆ ಚೀಪೆದ ತಿಂಡಿನ ಮಾತ್ರ ತಿನ್ನಿಯರ ಕೊರಿ ಅಂಚನೆ ಯಶೋದೆಲ್ಲ ಕೃಷ್ಣನಲ್ಲಿ ತಂದು ಇಲ್ಲకపోదు ಹೇಗೆ ಚೀಪೆ ತಿನಸು ಕೊರಿಯಾಳು ಬೊಳ್ಳಿ ಕೊರಿಯಾಳು ಐತೊಟ್ಟಿಗೂ ಪಂಡಲ್ಗೆ ನಾನು ಒಲ್ಲ ಪೋಟಿ ಮಗ ಗೊಂಗಿ ಬರುವೆ ಜೋಕ್ಲೇನು ಪೋಡಿ ಭಾವನೆ ಗೊಂಗಿ ಬರುವೆ ವಾ ಅವಳುಳ್ಳೆ ಗೊಂಗಿ ಅಲ್ಲ ಮೂಲುಳ್ಳೆ ಗೊಂಗಿ
ಅಂಚಾದು ಇಲ್ಲಿ ಮುಟ್ಟಿಗಳ ಜಾತದ ಪೋಡ್ಜಿ ಪಡೆದು ಜಾಗ್ರತೆ ಪಂಡಲ್ಗೆ ಪಂಡದ ಅಲ್ಲ ಬೇಲೆಗಾಲು ಪೋಯದು ಆ ನಂಬಿಯ ಒಲ್ಕೇನುವೆ ಜೋಕನ ಲೂಟಿ ಅಂಜಾನೆ ಜೋ ಅಪ್ಪೆಮ್ಮೆ ಪಂಡನ ಪಾತ್ರಕ್ಕೇನು ಜೇರು ಆವಾವು ಮನ್ಪೇರು ಕಣ್ಣು ತಪ್ಪರಾಗ ಅಕ್ಲ ಬೇತೆ ಬೇಲೆ ಬೇತೀನಿ ಅಂಚನೆ ಕೃಷ್ಣೆ ಮೂಳುಲ್ಲೆ ಬಣ್ಣಗ ಯಾವಳುಳ್ಳೆ ಆಡೆಗೆ ಪೋನಾಗ ಮುಖೋಜಿ ಕಟ್ಟಿಟ್ಟು ಉಳ್ಳೆ ಮಿತ್ತಿತ್ತೇಣ ಪೂರ ತಿರ್ತು ಪಾಡ್ವಿ ಬಲಕ್ಕೆ ಜಾತ ಪೋದು ಮಿತ್ ಬೊಳ್ಳೆದ ಕುದುಪೇನು ಕೈ ಪಾಡ್ದು ಬೊಳ್ಳೆ ತಿಂದು ಐನು ದರ್ತು ಪಾಡ್ನಲ್ಲ ಉಂಡು ಅಂಚನೆ ಬೇರೆ ಬೇರೆ ಪಾತ್ರುಳಿನ ಮಾತ ಅಟ್ಟ ಪುಟ್ಟ ಬೋದು ನಾಡುದು ಅವೇನು ಮಾತ ದಗ ದಗ ದಡ ದಡ ತಿರ್ತು ಪಾಡುವಿಗೆ ಇಂಚ ಹೂವು ಮಲ್ತಡಲ ಲೂಟಿ ಕಮ್ಮಿ ಆಪುಜಿ ಕೃಷ್ಣನ ಆಯನ ಲೂಟಿ ಉಂತ ಹೊಡ್ಬಾರ್ದು ದಿಂಜ ಪೇಚಾಡ್ಯದು ಊರ್ದ ಗೊಲ್ಲದ್ಗೆರಡು ದೂರು ಬಣ್ಣ ಶುರು ಮಾಡ್ದ ಇಲ್ಲಿಲ್ಲ ಬೋದು ನೈ ಮುದ್ದೆ ನಾಡುವುದಿಲ್ಲ ಕೃಷ್ಣೆ ಅಂಚ ಅದು ಕೃಷ್ಣನ ಮಿತ್ತು ದೂರದ ಮಿತ್ತು ದೂರು ಬತ್ತಂಡು ಏತಂದು ಜೋರು ಮಾಲ್ಪಡೆ ಬಾಲೇನ ಅರ್ಥ ಪಡೈಕ್ ಅಂಚ ಯಶೋದೆಗೊಂದು ಒಂಜಿ ಬಾರಿ ಮಂಡೆ ಬೆಚ್ಚದ ಸಂಗತಿ ಆಡು ಒಂಜಿ ಸತಿ ಯಾರ ಜೋಗುಲು ಬರ್ತಾರೆ ಕೃಷ್ಣೆ ಮಣ್ಣು ತಿನ್ಪೆ ಅಂತ ಬಂಡೇರಿಗೆ ಬಲ್ರ ಬಡಿ ಮೇಲೆ ಕೃಷ್ಣೆ ಮಣ್ಣು ತಿನ್ಪೆ ಕೃಷ್ಣೆ ಮಣ್ಣು ತಿನ್ಪೆ ಅಯ್ಯ ಮಾತಾಡ್ಬಿಡುದಿತ್ತ ಮಣ್ಣು ತಿನಿ ಅಂತ ಶುರು ಮಾಡ್ತೇನೆ ಭಯಂಕರ ವಿಚಾರಿತ್ತ ಪಾಡುದಿನ ಬೇರಿಕದು ಅಡ್ಡಲ್ಲ ಯಶೋದೆ ಅಂಚ ಕೃಷ್ಣೆ ಯಶೋದನೆಯ ದುಂಬು ಬಾಯಂಗ ಅದು ಉಂಟು ಅಪದಾನೆ ಅಪ್ಪುಡು ದಾದ ಇಸ್ಮಯ ನೆಲ್ಲಿಲ ಕುಲ್ಲಂದಿನಂಗಾದಿ ಬಾಯಿನ ತೂದು ಬೆದೆ ಬೆಪ್ಪಿದು ಪೋಯಳ್ ನಂದನೆ ಜಮಾದಿ ಬಾಯಿದುಳೈದ ನಿರಲು ಕತ್ತಲೆ ಪಿದೈ ಪರತುಂಡು ಬೊಳ್ಪುನು ಮಾಯೆ ಮಲ್ತದು ತೋಜುಲೋ ಕದ ಸುತ್ತ ಕವಿದುಂಡು ಲೋಕದೊಟ್ಟುಗು ಕತ್ತಲೆಗೆ ಕರ ಕರದು ಮಾಜೊಂದು ಪೋಪಿನ ಗೋಕುಲ ತನನಲ ತೂಯಲು ಬೆಂಚೊಂದು ಯಶೋದೆ ತೂಯಲು ಕತ್ತಲೆದ ಬಂಜಿಗೆ ಸುರಿಯ ನಾನ್ ಪಿಲೆಗೆ ಬೆಳಗಿಂಡು ಮೆಣ್ಕೊಂದಿತ್ತಿ ತುಡರ್ದ ಪುಳ್ಪು ಮಾತಲೋಕ ತೋಜಿಂದು ಬಾಯಿದುಳಯಿ ದಾದ ವಿಸ್ಮಯ ಇಸ್ಮಯ ದಾದ ಇಸ್ಮಯ ಆ ಯಶೋದಮ್ಮ ಕೈಟೊಂಜಿ ಬಡು ಬತ್ತದು ಜೋರು ಬಂತೊಂದಲ್ಲ ಕೃಷ್ಣನು ಇಟ ಬಾಯ್ದೆ ಇತ್ತೆ ಬಾಡು ಬೇರಿಕಂದು ಕೃಷ್ಣ ಪೋಡಿಗೆಡತ್ತು ತಿಳಿತೊಂದಿತ್ತೆಗೆ ತಿಳಿಪಿನತ್ತು ಬಾಯಂಗಾಯ ಜನ ಖಂಡಿತ ಬಾಡುವ ಪೆಟ್ಟಂದು ಅದು ಹೊತ್ತು ಕೃಷ್ಣೆ ಪೋಡಿ ತಿಲಕ ಮಲ್ತದ್ದು ಬಾಯಂಗ ಪೇಗೆ ಈ ಭಾಗೋಡು ಮಂದಾರ ಕೇಶವ ಭಟ್ರು ಭಾರೀ ಪೊರ್ಲದ ಒಂಜಿ ಚಿತ್ರಣನು ಕೊರ್ತೇರು ಮಂದಾರ ಕೇಶವ ಭಟ್ರು ಬಂಡಾರು ಕುಡ್ಲದ ಕುಡುಪುಡು ಹುಟ್ಟಿನಾರು ತುಳು ಮಹಾಕವಿಯಿಂದ ಅರೆಗೆ ಪುದರು ತುಳು ವಾಲ್ಮೀಕಿಯಿಂದ ಅರೇನು ಲೆಪ್ಪುವೆರು ಆರು ಬರೇನಂಚಿನ ಮಂದಾರ ರಾಮಾಯಣ ಪಂಡ ವಾರಿ ಮಲ್ಲ ಒಂಜಿ ತುಳುತ ಕಾವ್ಯ ರಾಮಾಯಣನು ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ದೇಶಡು ಬೇತೆ ಬೇತೆ ಕವಿನಕಲು ಸುಮಾರು ರೀತಿಯಲ್ಲಿ ಬರೀತೀರು ಕೋಟಿಗಟ್ಟಲೆ ರಾಮಾಯಣ ಉಂಡಿಗೆ ಐದು ತುಳುತ ರಾಮಾಯಣ ಮಂದಾರ ರಾಮಾಯಣ ಅಂತ ಈಗ ಪುದರು ಆ ಮಂದಾರ ರಾಮಾಯಣ ದಾದ ವಿಶೇಷ ಪಂಡ ರಾಮೆ ಅಯೋಧ್ಯೆಡು ಪುಟ್ಟುದಾದುಪ್ಪು
ಬೇತೆ ಬೇತೆ ಕೋಡಿಗೆ ಪೋತಿನಿ ಅದುಪ್ಪು ಆಂಡ ರಾಮನ ಕಥೆ ಪನ್ಪಿನವು ತುಳುನಾಡಲೇ ನಡತುನು ಪಂಡದು ಒಂಜಿ ವಿವರ ಕೊಡ್ತೇವೆ ಮಂದಾರ ಕೇಶವ ಭಟ್ ಅಂಚ ತುಳುನಾಡದ ಆಚಾರ ವಿಚಾರ ಮುಲ್ಪ ನಡಪುನಂಚಿನ ಬೇಸಾಯ ಜನಜೀವನ ಮುಂದೆ ಪೂರ್ತಿ ಚಿತ್ರಣ ಬೇರೆ ಬೇರೆ ವ್ಯಕ್ತಿಗಳ ಚಿತ್ರಣ ಮುಂದಿನ ಮಾತ್ರ ಮಂದಾರ ರಾಮಾಯಣ ಕೊಡ್ತೇವೆ ಅವೇನು ಓದುನಗಳಿಗೆ ಅತ್ತನ ಕೇನ್ನಗಳಿಗೆ ಅವು ಅರ್ಥ ಅದು ಅಂಚಾದ ಆ ಒಂಜಿ ಕಾವ್ಯಡು ಆ ಒಂಜಿ ವಿಶೇಷ ಅಂಚನೆ ಈ ಬೀರಲ ಬುಲ್ಪುಡ್ಲ ಅವೇ ರೀತಿಯ ಒಂಜಿ ಚಾತುರ್ಪುಣ ತೋಜಾದೇನು ಕವಿ ನಕಲೆಗೆ ಏರ್ಲ ಅಂಚ ಮಲ್ಪಡ ಇಂಚ ಮಲ್ಪಡ ಅಂತ ಫನಿ ರೆಂಜಿಗೆ ನಿರಂಕುಶಿರಕಲು ಅಕಲ ಕಲ್ಪನೆಗೆ ಬತ್ತಿನ ಬರೆಪುನಂಚಿನ ಒಂಜಿ ಸ್ವಾತಂತ್ರ್ಯ ಅಕಲೆಗುಂಡು ಅಂಚಾದ ರವಿ ಕಾಣದುದನ್ನು ಕವಿ ಕಂಡ ಅದೊಂಜಿ ಗಾದೆ ಬೈದಿನಿ ಸೂರ್ಯನ ರಶ್ಮಿ ಪೋವಂದ ನಾಡೆ ಅಲ್ಲ ಕವಿನ ಚಿಂತನೆ ಪೂಪುಂಡು ಆ ಕಲ್ಪನು ದೆತ್ತೊಂದು ಈ ಒಂಜಿ ಕಾವ್ಯಡು ಬೀರದ ಬುಲ್ಪುಡ್ಲ ಮಂದಾರ ಕೇಶವ ಭಟ್ರು ಬಾರಿ ಪೊರ್ಲದ ಒಂಜಿ ತುಳುನಾಡದ ಆಚಾರ ವಿಚಾರದ ಚಿತ್ರಣನು ಕೃಷ್ಣೆ ಬಾಯಂಗಾವನಂಚಿನ ಈ ಭಾಗಡು ಪುರ್ತಿರಿಗೆ ಬಾಯಂಗಾದೆ ಕೃಷ್ಣೆ ಉಂದುದೆ ಐನು ತುಯಿನಂಚಿನ ಆ ಯಶೋದೆ ಹಾಲಿನ ಹಾಲು ಮರೆತು ಬಿಡಿಯಲ್ಲ ಕನನ ನಿಜನಂದಾಲೆ ಗೊತ್ತಾಯಿಜಿ ಕೃಷ್ಣನ ಬಾಯಿದ ಉಲೈ ಹಾಲು ತುಯಿನಂಚಿನ ದೃಶ್ಯ ಹಾಲು ಎನ್ನಂದಿನವು ಮಲ್ಲ ಒಂಜಿ ಕತ್ತಲೆದ ಪ್ರಪಂಚನೇ ಅಲ್ಪ ಉಂಡಿಗೆ ದಾಲ ತೋಜಿದಿ ಸುರುಗುಂಬಲೆ ಒಂತೆ ಕುಡತೂನಾಗ ಆ ಕತ್ತಲೆ ಬಾಯಿದ ಉಲ ಇತ್ತು ನಾವು ಪಿಲ ಇವತ್ತದೆ ಲೋಕನೇ ಕತ್ತಲೆ ಆ ಕತ್ತಲೆದ ನಡುಟು ಬಲವರ್ತಿ ಉಳ್ಳಲು ಒಡೆ ಬೋಪಿನಿಂದ ಬಲೆಗೆ ಸಾಜಿ ತೋಜಿಜಿ ಆತ ಬರ್ತು ಒಂದು ಎಲ್ಲಿಯ ದೀಪ ಮೆನುಕುಣ ತೋಜುನಿಗೆ ಆ ದೀಪ ಮೆನುಕದ ಮಲೆ ಮಲ್ಲ ಅಣ್ಣ ಬೊಲ್ಪುದ ಪ್ರಪಂಚ ಅಣ್ಣ ಆ ಬೊಲ್ಪುದ ಪ್ರಪಂಚಡು ಆ ಯಶೋದೆ ಇಂಜಿನಿಯರ್ ತುಯ್ಯಲು ಇಡೀ ತುಳುನಾಡದ ದೃಶ್ಯನು ತೂಪ ಇಂಚ ಕಡಲ ಸುದೆಕ್ಕೆದು ಮದಕ ತೋಡುಗೆಲೆ ತೂಯಲು ಗೋಪುರ ಗುಡಿ ಗರೋಡಿ ಭೂತಾಲ್ಯ ದೇವಾಲಯಲೆನು ತೂಯಲು ಬೈಲು ಮಜಲು ಮುಗೇರು ಬೊಟ್ಟುನು ಬಾಣ ಬೊಟ್ಟುಲೆನು ಬಿತ್ತಿಲು ಕೈಲು ಒಡಿಬುನ ತಾರೆ ಬಾರಿನು ಕಂಗು ತೋಟುಲಿನು ಪಕ್ಕಿ ಮುರ್ಗುನು ಕಾಡು ಗುಡ್ಡೆನು ಪಡ್ಪು ಪಲ್ಕೆಲೆನು ಮುಚ್ಚುಲೆ ನಕ್ಕ ಸೊನುದಾರಾಯಿ ಸೂರ್ಯ ಚಂದ್ರ ಮಿಂಚಿಲೆನು ತೂಯಲು ಯಸೋನೇ ತೇರು ಬಲಿ ಕೊಡಿನಾಗಮಂಡಲ ತಂಬಿಲಾರಾಟ ಅರ್ಸಯ ಮಾರಿ ಪೂಜೆ ನಡೋರಿ ಕಂಬೂಲ ಆಟ ಜೋಡಾಟೊಲೆನು ತೂಯಲು ಕೋಲ ದರ್ಶನ ನೇಮ ಗೋಂದೋಲು ಕಾಲಡೆದ ಸಿರಿ ಚೆಂಡು ಬಂಡಿಲು ಗರಡಿದಾಯನುಲೆನು ತೂಯಲು ಬೊಂಬೆ ದಾಟನು ತೂಟೆ ದಾಟನು ಕಲ್ಲು ಬೊಂಬೆಲೆ ಮೇಲ ಗುಡಿ ಗೋಪುರನು
ಆಟ ಹರ್ಷಯ ಮಾರಿ ಪೂಜೆ ಕಂಬುಲ ಆಟ ಜೋಡಾಟೊಲೆನ್ ತುಳುನಾಡ ಪೊರ್ಲುನು ಊಯಲೆ ಯಶೋದೆ ಆ ಆ ಆ தூயலு ತುಳುನಾಡ ಪೊರ್ಲುನು ಒಂದು ಮಾತ ಆಕಾರಡು ಇತ್ತದ ಇಜ್ಜಾಗುತ್ತಿಜ್ಜಿ ಆಂಡ ಮಂದಾರದಾರು ಮುಂದಿನ ಪೂರ ಕೃಷ್ಣನ ಬಾಯಿಡು ತೋಜಾದಿರು ಭಾಗವತಡು ಕೃಷ್ಣೆ ಬಾಯಂಗಾನಗ ಇಡೀ ವಿಶ್ವರೂಪನು ತೂಪಾಲಿಗೆ ಯಶೋದೆ ನಂಗೆ ಮಹಾಭಾರತ ಯುದ್ಧಡು ಅರ್ಜುನನ ಎದುರು ಕೃಷ್ಣೆ ತೋಜಾಯಿನಂಚಿನ ವಿಶ್ವರೂಪವು ಉಂಡ ಅವೇನು ಪೂರ ನನಲ 7 ವರ್ಷ ದಾಂಟಂತ ನಂಚಿನ ಆ ಬಾಲ್ಯದ ಪುರುಬಾಲ್ಯದ ಬಾಯಿಡು ಅಪ್ಪೆ ಯಶೋದೆ ತೂಪಾಲು ಬಂಡದು ವ್ಯಾಸರು ಬಂತಿರಪ್ಪಗ ಅಣ್ಣ ಇನಿ ಈ ತುಳುನಾಡದ ಕೃಷ್ಣನ ಬಾಯಿಡು ಯಶೋದೆ ತೂಯಿನಂಚಿನ ಚಿತ್ರಣನೇ ಬೇತೆ ಓವು ಇಜ್ಜಿ ಓವು ಉಣ್ಣುದು ಮನೆರಾಪುಜಿ ತುಳುನಾಡು ಇಂಚನಂಕ ತೋಜರ ತಿಕ್ಕುನಂಚಿನ ಮಾತಾ ವಿಚಾರುಳ ಅಲ್ಪದ ಪ್ರಕೃತಿ ಚಿತ್ರಣ ಐತ ಒಟ್ಟಿಗೆ ಅಲ್ಪದ ಆಚಾರ ವಿಚಾರಗಳು ಒಂದು ಪೂರ ಮಾವಂಜಿ ಇಸ್ಮಯ ರೂಪುಡಾಯನ ಬಾಯಿಡು ತೋಜಿಂಡು ಇಲ್ಲೇ ಬಾಲ್ಯದ ಬಾಯಿ ಏತುಪ್ಪು ಮಂದರ ಕೇಶವದಾರ್ ಭಟ್ರು ಬಂದ್ಪೇರು ದಾದ ಇಸ್ಮಯ ನೆಲ್ಲಿಲಾ ಕುಳ್ಳಂದಿನಂಗಾದಿ ಬಾಯಿ ಆ ಬಾಲ್ಯದ ಬಾಯಿ ಅಂಗಾಯಿನ ಬಾಯಿಡು ಒಂಜಿ ನೆಲ್ಲಿಲ ಕುಳ್ಳಿರ ಹದಿಯಜ್ಜಿ ಒಂಜಿ ನೆಲ್ಲಿಕಾಯಿಲ ಐದು ಉಲೈಪಾವಂದು ಅಂಚಿದ್ರೆ ಎಲ್ಲಿಯ ಬಾಯಿಡು ಹಾಲು ತುಯ್ಯಲು ಎಂಜಿನವಗೆ ಬಾಯಿದುಳೈದ ನಿರೆಲು ಕತ್ತಲೆ ಪಿದೈ ಪರತ್ತುಂಡು ಆ ಕತ್ತಲೆ ಪಿದೈ ಪರತ್ತುಂಡು ಕತ್ತಲೆ ಪೋದು ಬೊಲ್ಪಾಂಡು ಬೊಲ್ಪಾಯಿನಾಗ ಆ ಬೊಲ್ಪುದ ಜಗತ್ತು ಪನ್ನಂಡ ನಿಜವಾಯಿನ ಬೀರದ ಬೊಲ್ಪವು ಕೃಷ್ಣನ ಆ ಕಾರ್ಣಿಕದ ಬೊಲ್ಪವು ಆ ಬೀರದ ಬೊಲ್ಪುಡು ಕಡಲು ಸುದೆ ಕೆದು ಮದಕ ತೋಡು ಉಗ್ಗೇಲು ಒಂದು ಮಾತೈತಡು ವಾಮನ ರೂಪಡು ವಿಷ್ಣುವನ್ನಗ ಬಲಿಯೇಂದ್ರನ ಆ ಒಂಜಿ ತರೆತಗ ನಂಚಿನ ಪೊರ್ತುಡು ಇಂಚಿನ ಮಾತ ಮೇಲ್ಲೋಕೊಡು ತೋಜಾಂಡು ಅಂಚಿತ್ತು ನಾವು ಪೂರ ಇನಿ ತುಳುನಾಡದ ಇಡೀ ಒಂಜಿ ಪ್ರಕೃತಿ ಆಯನ ಬಂಜಿದವುಲಾಯ್ಡು ಬಾಯಿದ ಮುಖಾಂತರ ಅದು ತುಯ್ಯಲು 7 ಕಡಲ ಇಟ್ಟು ತೋಜಿಂಡು ಅಲ್ಪಲ್ಪ ಪರಪ್ರಂಚಿನ ಸುದೇಲು ತೋಜಿಂಡು ಇಲ್ಲೆಲ್ಲ ಕೆದುಕುಲು ತೋಜಿಂಡು ಕಡಲು ತೋಜಿಂಡು ಮದಕ ತೋಜಿಂಡು ಕಂಡ ತೋಜಿಂಡು ಕಾಡು ತೋಜಿಂಡು ಗುಡ್ಡೆ ತೋಜಿಂಡು ತೋಟ ತೋಜಿಂಡು ಪಕ್ಕಿ ಮುರುಗೋಲು ಕೈಲದಂಗನಂಚಿನ ಬಾರೆ ಅಕ್ಕಸೋ ಪೋಯಿನಂಚಿನ ತಾರೆ ಎಂಚಿನ ಉಂಡು ಎಂಚಿನ ಇಜ್ಜಿಂದಿಜ್ಜಿ ಪಕ್ಕಿ ಮುರುಗೋಲು ಪಡ್ಪು ಪಲ್ವಲುಡು ಉಪ್ಪುನಂಚಿನ ಬೇತೆ ಬೇತೆ ಉಚ್ಚುಲು ಅಕ್ಕಸೊಡು ದಾರಾಯಿ ಅಕ್ಕಸೊಡಿನ ದಾರಾಯಿ ನಕ್ಷತ್ರ ದಾರಾಯಿ ಬಂಡ ಅವೇನು ಲೆಕ್ಕ ಹೊಂದಿರೋ ಸಾಧ್ಯ ಅಂಚಿನ ಲೆಕ್ಕದಾಂತಿನಾದ ಬೊಳ್ಳಿಲು ಅಕ್ಕಸೊಡು ಸೂರ್ಯನ ತುಯ್ಯರು ಚಂದ್ರನ ತುಯ್ಯಲು ಸೂರ್ಯ ಚಂದ್ರನ ಬಂಡ ಚಂದ್ರಮಂಡಲ ಸೂರ್ಯಮಂಡಲ ಒಂಜೊಂಜಿ ಲೋಕ ಅವೇನು ಕೃಷ್ಣನ ಬಾಯಿಡು ಯಶೋದೆ ತುಯ್ಯಲದ ಬಂಡ ಒಂದು ದಾದಪ್ಪ ಆಚಿರ ಐತೊಟ್ಟಿಗೆ ಆತೇನ ತುಳುನಾಡು ರೂಪುನಂಚಿನ ತೇರು ಜಾತ್ರೆ ಬಲಿ ಕೊಡಿ ನಾಗಮಂಡಲ ತಂಬಿಲ ಅರ್ಸಯ ಮಾರಿಪೂಜೆ ಬೇತೆ ಬೇತೆ ನಡೂರಿಲು ಕಂಬುಲ ಆಟ ಕೋರ್ದಾಟ ಜೋಡಾಟ ಭೂತದ ಕೋಲ ದರ್ಶನ ನೇಮ ನೆರಿ ಕೋರಿದ ಕಟ್ಟ ಗೊಂದಲು ಅಂಚನೆ ದೇವರೇ ಮಲ್ಪನ ಅಭಿಷೇಕ ಚೆಂಡುದಾಟ ಬಂಡಿಲು ಗರುಡಿದ ಆಯನಲು ಇಂಚ ಮಾತ ಭೂಮಾತ ತುಳುನಾಡಿದ ಜನಪದಡು ನಂಕು ತೋಜುನ ಅಂಚಿತ್ತನ ಪೂರ ಕೃಷ್ಣನ ಬಾಯಿಡು ತುಯ್ಯಲಿಗೆ ಸೋದೆ ತುಯಿ ಪೆಟ್ಟುಗು ಅಲ್ಲಿಗೆ ಅಕಲ್ ಚಕ್ರ ಅದು ಪೋಡು ಅದು ಹೊರ್ತುಗು ಇಂದು ದಾದಪ್ಪ ಅಂದು ಬೊಬ್ಬೆ ಬಾಡಿ ಅಲ್ಲಿಗೆ ಯಶೋದೆ ಬಾಲೆ ಬೆದರುಂತುದು ತೆಲಿಪುನಯ ಸೂದಿ
தூதாலு பொத்திது பாலி பரடிஞ்சிந்து தட்டுது முத்த கொரியாள் தட்டுது முத்த கொரியாளு கிருஷ்ணா என்ன ವಜ್ರದ ಪರಲು ಬಂಗಾರು ದೇವಿರು ಎನ್ನ ಭಾಗ್ಯದ ಅರಳುನ ಗೋಕುಲದ ತುಡರು ಗೋಕುಲದ ತುಡರು ಕೃಷ್ಣ ప్రపంచుడు మాయనుండు ఆ మాయను అలించ తుయ్యలదు మన ప్రేమ పని పెరిగి పొందొట్టు ಮಾಯೆ ಏಮಂಡವು ದೇವಿನ ಒಂಜಿ ಸ್ವರೂಪ ಕೃಷ್ಣೆ ಪುಟ್ಟನೆಗೆ ದುಂಬು ಯಶೋಧನ ಬಂಜಿಡು ಮಾಯ ಪುಟ್ಟದಲು ಆ ಮಾಯನು ಕೂಡ ಮಧುರೆ ಕೊಣತದ ಅಲ್ಪ ಇತ್ತನ ಕೃಷ್ಣನ ಗೋಕುಲಕ್ಕೆ ಬತ್ತೊಂದು ಬೋತೀನಿ ವಸುದೇವಿ ಆ ಮಾಯ ಕೆಲಸ ಮಾಡ್ತೀನಿ ಮುಲ್ಪ ನಂಗೆ ತೋಜಾಂದಿನ ತೋಜವನೇ ಒಂಜಿ ಮಾಯ ಆ ಮಾಯಕೊಗು ಒಳಗಾದಲು ಮದು ಆಲೆಗವು ಸತ್ಯ ಬುಕ್ಕದಗಳಿಗೆ ಆಚಿರಾವು ಆ ಯಶೋದೆ ಮುಂದಿನ ಮಾತ್ರ ತೂದಾನಾಗ ಅಯ್ಯೋ ಎನ್ನ ಬಾಲೆ ಉಂಡು ಪೊಂಡು ಉದ್ದಾಲೆಗೆ ಮಂಡೆ ಬೆಚ್ಚಾಡು ಈ ಪ್ರಪಂಚದ ಬಾಲೆ ಅಣ್ಣ ಕೃಷ್ಣನ ಅಣ್ಣಗೆ ಇಜ್ಜಿ ಓರನೇ ಬೊಬ್ಬೆ ಪಾಡಿ ಅಲ್ಲಿಗೆ ಬೊಬ್ಬೆ ಪಾಡದ ಕಣ್ಣು ಬುಳೋದು ತೂನಾಗ ಎದುರಿಡು ಕಿಲ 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 ಅಂತ ತಿಳಿತೊಂದುಳ್ಳಿ ಕೃಷ್ಣೆ ಅವೇ ಬಾಲಕೃಷ್ಣ ಬಾಲು ತುಯಿನ ಲೋಕ ಮಾತ ಮಾತುಕೊಂಡು ಅವು ಮಾಯ ಸಂದದ್ದು ಕೊಂಡು ಅಲ್ಲಿ ಆ ಪುರ್ತುಗು ತುಯಿನೇ ಆತಿ ಎದುರಿಗೆ ಕೃಷ್ಣೆ ಬಾರಿ ದಾಲಾ ತೆರಿ ಅಂದಿನಂಚಿನ ಆ ಪುರು ಬಾಲ್ಯದ ಲೆಕ್ಕ ತಿಳಿತೊಂದು ಉಪ್ಪನಾಗ ಒರೋ ಒಲಿ ಜೀವ ಬತ್ತಲೆ ಕಾಂಡಲ್ಲಿ ಒಬ್ಬ ಏನು ಬಾಲೆ ಉಂಡತ್ತ ಪಂಡದು ಅಲ್ಲಿನ ಕರ್ಕದ ಆ ಬಾಲೆಗೆ ಮುತ್ತ ಕೊರಿಯಲ್ಗೆ ಎನ್ನ ಬಂಗಾರದ ಪರೆಲು ಎನ್ನ ವಜ್ರದ ಕಿನ್ನಿ ಇಂಚ ಆ ಬಾಲೆಗೆ ಮುತ್ತ ಕೊರದು ಕೊಂಡಾಟ ಮಲ್ತದು ಆ ಬಾಲೆಗೆ ಒಂತೆ ಮಂತ್ರ ಮಾಯ ಮಂತ್ರ ಮಲ್ತು ಚಿನ್ನದ ಮಾತ್ರ ಕೊರದು ದಾದನ ಉಪದ್ರ ಪಂಡದು ಮಲ್ತದು ಅಲ್ಲ ಮಾಯಗೆ ಸಂಧಿ ಅಲ್ಲದ ಲೆಕ್ಕ ಅಲ್ಲ ಜ್ಞಾನ ಒಂಜಿಗಳಿಗೆ ಅವು ಮಾಯ ಆದ ಪೋಂಡು ಇತ್ತೆ ಸಾಮಾನ್ಯ ಅಪ್ಪೆ ಅಮ್ಮೆ ಇಂಚ ಜೋಕ್ಲಿನ ಅಪ್ಪೆ ಇಂಚ ಅಂಚ ಅಲ್ಲ ವರ್ತನೆ ಅಂಡು ಇಂಚಿತ್ತಿನ ಒಂಜಿ ಲೀಲೆನು ಕೃಷ್ಣದೇವರು ತೋಜಾದೇರು ಪನ್ಪೆನೇನು ನಮ್ಮ ಮಂದಾರ ಕೇಶವ ಭಟ್ರು ಈ ಒಂಜಿ ಎಲ್ಲಿಯ ಬಾಲ್ಯದ ಮಲ್ಲ ಬೇಲೆ ಅಂದು ಇಂಚಿಂತನ ಸುಮಾರು ನಡಪುಡು ಬೇತೆ ಬೇತೆ ರಕ್ಕಸಿರಣ್ಣು ಬೇತೆ ಬೇತೆ ರೂಪುಡು ಕೃಷ್ಣೆ ಕೆರ್ಪೆ ಅಕ್ಕೇರಿಗೆ ಕಂಸಲ್ಲ ಕೆರ್ಪೆ ಹೇಳಿದಾಗ ಕೃಷ್ಣೆ ಆಯೇ ಲೋಕಗುರು ಎಂಚ ಆಪೆ ಅಂದ್ರೆಲ್ಲ ಅಕ್ಕೇರಿಗೆ ಆರಿ ಕಾವ್ಯಡು ಪಂತೇರು ಇನಿ ಒಂತೆ ಪೊರ್ತುಡು ನಿಖಿಲಗೈತ ಸಾರುಣ ಮಾತ್ರ ಪನ್ಯರ ಸಾಧ್ಯ ಅಂಡು ಮುಲ್ಪ ಈ ಒಂಜಿ ಸಂಘಟನೆಯಲ್ಲಿ ಮಾತ್ರ ಒಟ್ಟಿಗೆ ಸೇರಿದು ಈ ಕಾಲೇಜ್ ಸುಳ್ಳು ಸಂಘದ ಒಟ್ಟಿಗೂ ನಮ್ಮ ತುಳುವಲ್ಡಾದುಪ್ಪು ತುಳುವ ಮಹಾಸಭೆ ಆದುಪ್ಪು ಮಿಕ್ಕಲು ಮಾತೆಲ್ಲ ಸೇರೊಂದು ಮಲ್ತಿನಂಚಿನ ಕೆಲಸ ಒಂದು ತುಳುಟು ಬಂತಿನಂಚಿನ ಬೇತೆ ಬೇತೆ ಕಾವ್ಯಗಳನ್ನು ಪರಿಚಯ ಮಲ್ಪಂಚಿನ ಕೆಲಸವಲ್ಲ ನಿಖಲ ಐತೊಟ್ಟಿಗೆ ಮತ್ತೊಂದಿಲ್ಲ ನಿಖಲು ಶಾಲೆ ಕಾಲೇಜಿಗೆ ಕಲ್ಪನಕ್ಕಲ್ಲ ನಿಖಲ ಓದುದ ಒಟ್ಟಿಗೂ ಒಂತೆ ನಮ್ಮ ಸಾಮಾಜಿಕವಾಯಿನ ಬದ್ಧತೆದ ನಮ್ಮ ತುಳುನಾಡದ ಸಂಸ್ಕೃತಿನ ತೆರೆಯೋನಂಚಿನ ಕಾವ್ಯಗಳನ್ನ ಒಂಜಿ ತಿರ್ಲನ್ನು ತೆರೆಯೋನಂಚಿನ ಕೆಲಸ ಈ ಮೂಲಕ ನಡಪಣ್ಣನ್ನು ಬನೊಂದು ಸಾಕಾರಗೊಂಡ ಮಾತ್ರೆಗಳೆಲ್ಲ ಸ್ವಲ್ಪ ಸಂದಾದು ನಮ್ಮ ತಿರುಮಿ பிரிதிடிஞ்ச யசோத கிட்னன பொர்லு புகருது ಗೋಕುಲದ ತುಡರಂದದು
ನವನೆ ಬಾರದ ಒತ್ತೆ ಸುಂಗದ ಮಿತ್ತು ಕುಳ್ಳನ ದೇವರೇ ನಿನ್ನ ಬಂಜಿದ ಉಲಯಿ ಮೂಜಿ ಲೋಕ ದಿಂಜಿದ ಬುಂಡುಗೆ ದೇವರೇ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಸರ್ವ ಮಂಗಲಂ. ಪೊರ್ತು ಈತು ಪೊರ್ತು ಬಾರಿ ಪೊರ್ಲುಡು ತುಳು ಸಾಹಿತ್ಯ ಸುಗಿಪು ದುನಿಪು ನಿಖಿಲ್ಲ ದುಂಬು ನಡತೀಂಡು ದುನುಪಿ ಕೊರ್ನಂಚಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಜಾನಪದ ವಿದ್ವಾಂಸರು ಮೆರೆಗು ಮಾತಿರ್ನ ಪರವಾದ ಮೋಕ್ಯದ ಸೊಲ್ಮೆಲು ಸಂದಾಯ್ತ ಮಂದೊಂದಲ್ಲೇ ಅಂಚನಿ ಸುಗಿಪು ಪಂತಿನ ಪ್ರಶಾಂತ್ ರೈ ಸೌಪರ್ಣಿಕ ವಯೋಲಿಂಡ್ ಸಹಕಾರ ಮಂತಿನ ಜಗದೀಶ್ ಭಟ್ ಬದಿಯಡ್ಕ ಮದ್ದಲೆಡು ಸಹಕಾರ ಮಂತಿನ ಪ್ರಮೋದ್ ಮಾತಿರಿಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಈತು ಪೊರ್ತು ಈ ಕಾರ್ಯಕ್ರಮದ ಸವಿನ ಪಡೆಯಿನ ಮಾತಾ ಜೋಕ್ಲೆಗ್ಲ ಸೇರ್ದಿನ ತುಳುವ ಮಹಾಸಭೆ ಅಂತಾರಾಷ್ಟ್ರೀಯ ಪುತ್ತೂರು ವಲಯ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ನೆತ್ತ ಅಧ್ಯಕ್ಷರ್ನಕ್ಲೆಗ್ ಪದಾಧಿಕಾರನಕ್ಲೆಗ್ ಸೇರಿಂಚಿ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸುಲ್ಮೆಲು ಸಂದಾಯ್ತ ಮಂತೊಂದು ನಿಕ್ಲೆನ ಮಾತೆರ್ನ ಸಹಕಾರ ನನ್ನ ದುಂಬುಗ್ಲ ಇಪ್ಪಡು ಪಂದಕ್ಕೇನೊಂದುಲ್ಲೆ ನಮ್ಮ ಇನಿತ ಈ ಕಜ್ಜುಗು ಮುಗಿತಲದ ಚುಕ್ಕಿನದಿ ಒಂದುಲ್ಲ ಮಾತೆರೆಗ್ಲ ಸೊಲ್ಮೆಲು. ವಯಲಿನಿಗಾಗಿ ಇವತ್ತು ಬಂದಿದ್ದಾರೆ. ಸಂಸ್ಥೆಯ ಮೇಲೆ ಪ್ರೀತಿಯಿಂದ ನಾನು ವಿಶೇಷವಾಗಿ ಗುರುತಿಸ್ತಾ ಇದ್ದೇನೆ. ಎಲ್ಲರ ಪರವಾಗಿ ಮತ್ತೊಮ್ಮೆ ಅವರಿಗೆ ಕೈ ಚಪ್ಪಾಳೆ.